हरे हरे, हरे कृष्णा हरे कृष्णा, कृष्ण कृष्णा हरे हरे, हरे रामा हरे रामा, राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, हरे कृष्णा कृष्ण कृष्णा हरे हरे, हरे रामा राम रामा हरे हरे, जय राधा गोविंद राधे, जय गौरानीताय गौरानीताय जय गौरानीताय, जय जय प्रभुपाद जय जय प्रभुपाद, जय जय प्रभुपाद जय जय प्रभुपाद, निताय गौरा हरि बोल
हरि बोल निताय गौर हरि बोल। हरे कृष्णा मात्रेगा। हरे कृष्णा। हरे कृष्ण माता जी। हरे कृष्ण माता जी। हरे कृष्ण माता जी। माता जी। रेगला माता जी। हरे कृष्णा। ಸೊ ನಮ್ಮ ಕೋಡೆ ಭಕ್ತಿ ಸದಾಚಾರ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ದ. ಸೊ ಆಲ್ರೆಡಿ ಏನ್ ಇಂಪಾರ್ಟೆನ್ಸ್ ಬಂದಾಕಂಡು ಭಕ್ತಿ ಸದಾಚಾರದ ಸೊ ನೀ ನಮ್ಮ ಪ್ರಭುಪಾದನ ಬಗ್ಗೆ ತಿಳಿಯೋಂದ ಬಿಕಾಸ್ ಆರ್ನ ವ್ಯಾಸ ಪೂಜೆ ಬರೋದೊಂದು ಸೆಪ್ಟೆಂಬರ್ 8 ದಾನಿ ಅಪ್ಪಾಗ ಮುಟ್ಟ ನಮಕ್ ಮಾತ ಒಂಜಿ ಅಟ್ಲೀಸ್ಟ್ ಚೂರ ಅಂಡಲ ಪ್ರಭುಪಾದ ಏರಂದು ಗೊತ್ತಾവുದು. ಓಕೆ ಆ ಒಂಜಿ ಉದ್ದೇಶದ ಒಂದು ಕ್ಲಾಸಸ್ ದಿಯೋಂದುಲ್ಲ ಯಾನಿ ಸ್ಟಾರ್ಟ್ ಮಾಡ್ಕೋಗ. नमो ओम विष्णुपादाय कृष्णापृष्ठाय भूतले श्रीमते भक्तिवेदांत स्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्य देशतारिणे। ಮುಂದುರಡ್ ಪ್ರಭುಪಾದನ ಮಂತ್ರ. ಪ್ರಭುಪಾದಿಗೆ ಪ್ರಣಾಮ ಮಂತ್ರ. ಪ್ರತಿಯೊಂದು ಆಚಾರ್ಯಗೆ ಪ್ರಣಾಮ ಮಂತ್ರ ಉಂಕೊಂಡು ತಂದು ಆರ್ಯಗ ಸೊ ಮಾತೆಲ್ಲ ರಿಪೀಟ್ ಮಾಡ್ಕೊಳ್ಳಿ ಪನ್ನೊಲಿ ಒಟ್ಟಿಗೆ. ನಮೋ ಓಂ ವಿಷ್ಣು ಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ಭೂತಲೆ ಭಕ್ತಿ ಸ್ವಾಮಿನಿತಿ ನಾಮಿನೇ। ನಮಸ್ತೆ सरस्वती देवे गौरवाणी प्रचारिणे निर्विशेषवादी पाश्चात्य देशतारिणे। हरे कृष्णा। जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासति गौर भक्त वृंदा। हरे कृष्णा हरे कृष्णा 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 हरे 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 राम हरे राम हरे राम हरे राम हरे कृष्णा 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 हरे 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 राम हरे राम राम हरे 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 कृष्णा हरे कृष्णा कृष्ण कृष्णा कृष्ण हरे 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 राम राम हरे राम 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 हरे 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 कृष्ण मात्रे क्या। सो ನಮ್ಮ ಭಕ್ತಿ ವೇದಾಂತ ಸ್ವಾಮಿ ಶ್ರೀಲ ಪ್ರಭುಪಾದಿಯರು ಅಂದ ಚೂರಾಂಡಲ ತೆರಿಯೋನ್ಗ ಫುಲ್ ತೆರಿಯರು ಆಪುಚಿ ಅಟ್ಲೀಸ್ಟ್ ಚೂರಾಂಡಲ ನಮ್ಮ ಏರು ಅಂದ ಅರ್ಥ ಮಲ್ತೊನ್ಗ. ಸೊ ಇಂದತ್ತ ಅರ್ಥ ನಮಕ್ ಗೊತ್ತಾವಡು. ನಮ್ಮ ದಿನೋಲ ಕ್ಲಾಸ್ ಪನ್ಪ ದಿನೋಲ ಕ್ಲಾಸ್ ಕೇನುವ ಅಂಡ ಅರ್ಥ ಇಂಚಿನ. ನಮೋ ಓಂ ವಿಷ್ಣು ಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ಭೂತಲೆ. ಭೂತಲೆ ಪಂಡ ಒಂದು ಭೂಮಿದ ಮಿತ್ ಏರುಲೆರು ಕೃಷ್ಣಗ ಪ್ರೇಷ್ಠಾಯ ಕೃಷ್ಣಗ ಮಸ್ತ್ ಪ್ರೀತಿ ಆರ್ತಿನ ಏರವ್ ಆತನ ಪಾದ ಕಮಲಗಳಲ್ಲಿ ಆಶ್ರಯ ಪಡೆದಿರುವ ವಿಷ್ಣು ಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ವಿಷ್ಣುನ ಪಾದದ ಆಶ್ರಯ ತೊಂದಿನಾರು ಕೃಷ್ಣಗ ಮಸ್ತ್ ಪ್ರೀತಿ ಆತಿನಾರು ಒಂದು ಭೂಮಿಡುಲ್ಲರಿ ಏರಾರು ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿ ಒಂದು ಉದಾಹರಣದ ಅರೆ ನಮ ಲೆಪ್ಪುವ ಗೌರವವಾದ ನಮ್ಮ ನಮನ ಸಲ್ಲಿಸೋದು ನಾಮಿನೇ. ನಮಸ್ತೆ ಸಾರಸ್ವತೆ ದೇವೆ. ಮತ್ತೆ ಕೆಲವರು ಕನ್ಫ್ಯೂಸ್ ಆಪುಂಪ ಸರಸ್ವತಿ ಅಂತ ಪನ್ಪರೆ ಸಾರಸ್ವತೆ ಏರು ಸರಸ್ವತಿ ಗೋಸ್ವಾಮಿಯ ಸರಸ್ವತಿ ಗೋಸ್ವಾಮಿ ಏರು ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಏರು ಸನ್ಮ್ಯೂಟ್ ಮಾಡ್ಕೊಂಡೆ ಏರು ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಪ್ರಭುಪಾದ್ನ ಗುರು. ಸೊ ನಮಸ್ತೆ ಸಾರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣಿ. ಗೌರವಾಣಿ ಗೌರವಾಣಿ ಪಂಡೆ ಗೌರವಾಣಿ ಗೌರಾಂಗ ಪಂಡ ಏರು ಚೈತನ್ಯ ಮಹಾಪ್ರಭು. ಗೌರವಾಣಿ ಪ್ರಚಾರಿಣಿ ಪಂಡ ವಾಣಿ ಪಂಡಾರ್ನ ಎಸ್ ಎಸ್ ಹರೇ ಕೃಷ್ಣ ಮಹಾಮಂತ್ರ ಪಡಿ ಇಜ
ಗೌರವಾಣಿ ಚೈತನ್ಯ ಮಹಾಪ್ರಭು ಕೊರ್ತಿನ ಒಂಜಿ ದಾದನ ಮತ್ತು ಒಂದು ಆದೇಶ ಉಂಡು ಸಂದೇಶ ಉಂಡು ಆಮೇಲೆ ಪ್ರಚಾರ ಮಲ್ತೆರ್ಗೆ ಒಲ್ಪ ಪ್ರಚಾರ ಮಲ್ತೆರ ಒಲ್ಪ ಪ್ರಚಾರ ಮಲ್ತೆರ್ ಪಾಶ್ಚಾತ್ಯ ದೇಶ. ಪಾಶ್ಚಾತ್ಯ ದೇಶ ಪಾಶ್ಚಾತ್ಯ ದೇಶಡ್ ದೇಶ. ಎಂಚಿನ ಟೈಪ್ ದ ಜನಕುಲು ಉಲ್ಲೆರ್ ಪಾಶ್ಚಾತ್ಯ ದೇಶಡ್ ಎಂಚಿನ ಟೈಪ್ ದ ಜನಕುಲು ಉಲ್ಲೆರ್ಗೆ ನಿರ್ವಿಶೇಷ ಶೂನ್ಯವಾದಿ ನಿರ್ವಿಶೇಷ ಪಂಡೆಂಚಿನ ನಿರ್ವಿಶೇಷ ನಿರ್ವಿಶೇಷ ನಿರಾಕಾರವಾದಿ ನಕಲ್ ನಿರಾಕಾರವಾದಿ ನಕಲ್ ಪಂಡ ಏರು ದೇವರೇ ನಂಬುಜೇರು ಏರು ನಂಬುಜಿರಕಲ್ ಬ್ರಹ್ಮ ಜ್ಯೋತಿ ಮೊಕ್ಕ ದೇವರಿಗೆ ಬ್ರಹ್ಮ ಜ್ಯೋತಿ ಬ್ರಹ್ಮಜ್ಯೋತಿ ದೇವರಿಗೆ ಆಕಾರ ಇಜ್ಜಿ ಅಂದ್ ಪಂಪಿನ ಜನಕ್ಕಲ್ ಪಾಶ್ಚಾತ್ಯ ದೇಶಡ್ಲ ಉಲ್ಲರ್ಗೆ ಮೊಕ್ಕ ಶೂನ್ಯವಾದಿ ಪಂಡೇರ್ ನಾಸ್ತಿಕ ಜನಕ್ಕಲ್ ಶೂನ್ಯ ಅಂದ್ ಪನ್ಪುನಕ್ಕಲ್ ನಮ್ಮ ಸೈತಿ ಬೊಕ್ಕ ದಾಲ ಇಜ್ಜಿ ಆತ್ಮನೆ ತಿರಸ್ಕಾರ ಮನ್ಪುನ ಜನಕ್ಕಲ್ಲಿಗ ಉದ್ಧಾರ ತಾರಣ ಮಲ್ಪರೆ ಉದ್ಧಾರ ಮಲ್ಪರೆ ಆರ್ ಪಾಶ್ಚಾತ್ಯ ದೇಶಗ್ ಚೈತನ್ಯ ಮಹಾಪ್ರಭುನ ಸಂದೇಶನ್ಗೆ ತೊನ್ಪೋಯಿರ ಏರ್ನ ಆದೇಶದ ಮಿತ್ತ ಆರ್ನ ಗುರು ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಠಾಕೂರ್ ಕೋಡೆ ನಮಕ್ ಏನಿತ್ತ ರಡ್ಡ್ ಇನ್ಸ್ಟ್ರಕ್ಷನ್ ಕೊರ್ದಿತ್ತರ್ ಏರ್ ಓ ರಡ್ಡ್ ಇನ್ಸ್ಟ್ರಕ್ಷನ್ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಪ್ರಭುಪಾದಗ್ ಸಂಸ್ಕೃತ್ ಬುಕ್ ಇಂಗ್ಲಿಷ್ ಟ್ರಾನ್ಸ್ಲೇಟ್ ಪಾಶ್ಚಾತ್ಯ ದೇಶಡ್ ಮೊಕ್ಕ ಟ್ರಾನ್ಸ್ಲೇಟ್ ಮಲ್ತದಾದ ಮಲ್ಕೊಡ್ಗೆ ಬುಕ್ ಪ್ರಿಂಟ್ ಮಾಡಿ ಪ್ರಿಂಟ್ ಮಲ್ಪಾಡು ರೈಟ್ ಬುಕ್ ಪ್ರಭುಪಾದಗ್ ಬರಪೇರ್ ಒಂಜಿ ಲೆಟರ್ ಇದು ನಮ್ಮ ತುಕ್ಕ ಒಂಜಿ ಲೆಟರ್ ಬರ್ಕೊಂಡಾರ್ನ ಗುರುನ ಸೊ ಎಂಚಿನ ಅವು ಲೆಟರ್ ಬರೆದುಕೊಂಡು ಇಫ್ ಯು ಎವರ್ ಗೆಟ್ ಮನಿ ನೀ ಕೇಪಂಡಲ ಒಂದು ಕಾಸ್ ತಿಕ್ಕಂಡ ಪ್ರಭುಪಾದ ದಾದ ಮಲ್ಕೊಡು ಅಬೆಚರ್ನಾಗ ನಾದ ಬನ್ನೊಂದಲ್ಲ ನೀ ಕೇಪಲ ಕಾಸ್ ತಿಕ್ಕಂಡ ಅವು ಕಾಸನ್ ಪ್ರಿಂಟಿಂಗ್ ಮಲ್ಪರೆ ಯೂಸ್ ಮಲ್ಪು ಈಗ ಫಾರ್ ಎಕ್ಸಾಂಪಲ್ ನಮಕ್ 1 ಕೋಟಿ 2 ಕೋಟಿ ತಿಕ್ಕದಿತ್ತಂಡ ನಮ್ಮ ಸ್ಪಿರಿಚುವಲ್ ಆರ್ಗನೈಸೇಷನ್ ಕಾಲ್ಡ್ ಮಲ್ದಿತ್ತಂಡ ನಮ್ಮದಾದ ಮಲ್ಪ ಫಸ್ಟ್ ಗ್ ನಮ್ಮ ಒಂಜಿ ಮಠ ಕಟ್ಟೊಂದು ಐತ ಉಲೈ ಕಟ್ಟುವ ಐತ ಉಲೈ ಕುಲೊಂದಪ್ಪ ರೈಟ್ ಎಡ್ಡೆ ಡೊನೇಷನ್ ಬೈದಿತ್ತಂಡ ನಮ್ಮ ಒಂಜಿ ಸೆನ್ಸ್ ಗ್ರಾಟಿಫಿಕೇಶನ್ ಎಂಚಿನ ಒಂಜಿ ಎಡ್ಡೆ ಮಠನ್ ಕಟ್ಟಗ ವಿಗ್ರಹನ್ ದೆತ್ ಉಲೈದಿಕ ಬೊಕ ಐತ ಪೂಜಾ ಪ್ರಚಾರ ಅಂತ ಮಲ್ಪುಗ ಪೂಜೆನ್ ಮಲ್ಪುಗ ಅಂದ್ ಮುಲ್ಪ ಡೊನೇಷನ್ ಬರ್ದುಂಡು ಮುಲ್ಪನೆ ಕುಲ್ಲುಗ ಅಂದ್ ನಮ್ಮ ಏನ್ಮ ಪ್ರಭುಪಾದ ಅನ್ಸೆತ್ತಿಜರ್ ಅರೆಗ್ ಓಲ್ಪಾಂಡ ಕಾಸ್ ತಿಕ್ಕಂಡ ಅದಾದ ಮಲ್ತೊಂದಿತ್ತೆರ್ ಅರೆಗ್ ಅರೇನ ಕಣ್ಪಟ್ ತೂಂದಿತ್ತೆರ ಇಜ್ಜಿ ಪ್ರಿಂಟಿಂಗ್ ಮಲ್ಪರೆ ಮಾತೆರ್ಲ ಏನೊಂದಿತ್ತೆರ್ ಉಂದೆಂಚಿನ ಬುಕ್ಸ್ ಪ್ರಿಂಟಿಂಗ್ ಮಲ್ಪುನ ಬೊಕ್ಕ ಅವೆನ್ 5-6 ಸ್ವತಃ ಪೋದು ಕೊರೊಂದಿತ್ತೆರ್ ಪ್ರಭುಪಾದ್ ನಮ್ಮ ಬುಕ್ ಡಿಸ್ಟ್ರಿಬ್ಯೂಷನ್ ನಮ್ಮ ಮಲ್ಪುನ ಲೆಕ್ಕ ಆತ್ ನಮ್ಮ ಎಂಚ 10 ಜನ ಉಲ್ಲೆರ್ 15 ಜನ 50 ಜನ ಉಲ್ಲೆರ್ ಮಾತೆರ್ಲ ಒಂಜಿ ಬಸ್ಸಿನ್ಗೆ ತೊಂದ್ ಪೋಪೆರ್ ಬೊಕ್ಕ ಅಲ್ಪ ಒಂಜಿ ಜಾಗಡ ಪೋದು ಮಾತ ಬುಕ್ ಡಿಸ್ಟ್ರಿಬ್ಯೂಷನ್ ಅವು ಇತ್ತೆ ಪ್ರಭುಪಾದ ಆರು ಒತ್ತೇ ಇತ್ತೆರ್ ಅಲ್ಪ ಭಾರತಡ್ ಆರು ಎಂಚ ಬುಕ್ ಡಿಸ್ಟ್ರಿಬ್ಯೂಟ್ ಮಲ್ತಂದಿತ್ತೆರ್ ಆರ್ ಸ್ವತಃ ಬರೆಯೊಂದಿತ್ತೆರ್ ಆರ್ ಸ್ವತಃ ಅವೆನ್ ತೂಂದಿತ್ತೆರ್ ಅಲ್ಪ ಮಿಸ್ಟೇಕ್ ಆತನ ಆರ್ ಸ್ವತಃ ಟೈಪ್ ರೈಟಿಂಗ್ ಮಲ್ತಂದಿತ್ತೆರ್ ಬೊಕ್ಕ ಬುಕ್ಸ್ ಪ್ರಿಂಟಿಂಗ್ ಕೊರೊಂದಿತ್ತೆರ್ ಅವು ಅತ್ತಂದೆ ಪ್ರಿಂಟ್ ಆಯಿ ಬೊಕ್ಕ ಅವೆನ್ ಆರ್ ಸ್ವತಃ ಡಿಸ್ಟ್ರಿಬ್ಯೂಟ್ ಮಲ್ತೊಂದಿತ್ತೆರ್ 1 man ಆರ್ಮಿ ಏರ್ಲೆಜ್ಜೆರ್ ಸೊ ಒಂಜಿ ಗುರುನ ಆದೇಶನ್ ನಮ ಅಂಡ ಪ್ರಾಕ್ಟಿಕಲ್ ಅತ್ತು ಅಂದ್ ಪನ್ಪ ಈತ್ ಬಂಗ ದಾಯೇಗ್ ಅಂದ್ ಎನ್ನುವ ನಮ್ಮ ಪ್ರಭುಪಾದ್ ನಂಚೆತ್ ಪ್ರಭುಪಾದ್ ಎನ್ಯರ್ ಎನ್ನ ಗುರು ಎಂಕ್ ಅಂಚ ಪಂದಿತ್ತಂಡ ಎನ್ನ ಆಚಾರ್ಯ ಎಂಕ್ ಅಂಚ ಒಂಜಿ ಆದೇಶ ಕೊರದಿತ್ತಂಡ ಅವು ಭಗವಂತನ ಒಂಜಿ ಆದೇಶದ ಲೆಕ್ಕ ಯಾನವೆನ್ ಡೆಫಿನೆಟ್ಲಿ ಮಲ್ಪೊಡು ಅಂದ್ ಪ್ರಭುಪಾದ್ ಅವೆನ್ ಹಾರ್ಟ್ ಅಂಡ್ ಸೋಲ್ ಅದ್ ಗೆತ್ತೊಂದಿರ್ ಎನ್ನ ಇಡೀ ಜೀವನ ಬುಕ್ಸ್ ಪ್ರಿಂಟಿಂಗ್ ಬೊಕ ಬುಕ್ ಡಿಸ್ಟ್ರಿಬ್ಯೂಷನ್ ಬೊಕ ಬುಕ್ ರೈಟಿಂಗ್ ಪೋಪುಂಡು ಇತ್ತೆ ಪ್ರಭುಪಾದ್ ಏರ್ ಆಕ್ಚುಲಿ ಏರ್ ಅಂದ್ ನಮ್ಮ ತುಕ ಒಂದ್ ನಿಮಿಷ ಎಸ್ ಚೈತನ್ಯ ಮಹಾಪ್ರಭುನ ಸೇನಾಪತಿ ಎಸ್ ವೆರಿ ಗುಡ್ ಸೇನಾಪತಿ ಒಂದು ನಮ್ಮ ಪನ್ಪುನ ನಮ್ಮ ಬಾಯಿದ್ ಬಾಡು ಇಸ್ಕಾನ್ ಜನಕ್ಕಲ್ ಪನೊಂದುಲ್ಲೆರ್ ಐಕೋಸ್ಕರ ಅಕ್ಸೆಪ್ಟ್ ಮಲ್ಪೊಡ ಅಂದರ್ಥ ಒಂದು ಆಲ್ರೆಡಿ ಶಾಸ್ತ್ರಡ್ ಬರೆದುಂಡು ನಾಮ ಉಪಾಸಕ ಬರ್ಪೆರು ಅಂದ್ ನಾಮ ಉಪಾಸಕ ಉಪಾಸನೆ ಪಂಡ ಎಂಚಿನ ಉಪಾಸನ ವರ್ಷೆ ರೈಟ್
ಉಪಾಸನ ಪಂಡ ಅರ್ಚನೆ ಮಲ್ಪುನ ನಿಜ ನಮ್ಮ ಉಪಾಸಕರು ಅಂತ ಬಂತಾರ ಭಗವದ್ಗೀತಾಡ್ಲ ಕೃಷ್ಣ ಪಂಪೇರು ಎಂಕ್ ಉಪಾಸನೆ ಮಲ್ಪುಡಿ ಎನ್ನ ಉಪಾಸನೆ ಪಂಡ ಭಗವಂತನ ಆರಾಧನೆ ಮಲ್ಪುನಕ್ ಉಪಾಸನ ಅಂತ ಅನ್ಪುನ ಪ್ರಭುಪಾದ ಎಂಚ ಇತ್ತರ ಪಂಡ ನಾಮ ಉಪಾಸಕ ದೇವೇರ್ನ ಪುದಾರದ ಆರಾಧನೆ ಮಲ್ಪುನ ಜನ ಒಂದು ಶಾಸ್ತ್ರದ ಆಲ್ರೆಡಿ ಬರುತ್ತೆ ಪ್ರಭುಪಾದನ ಬಗ್ಗೆ ನಮ್ಮ ಕ್ರಿಯೇಟ್ ಮಲ್ಪುನ ಆಕ್ಚುಲಿ ಬರತ್ತರ್ ನಮ್ಮ ಓದುಜಿ ಆಯ್ಕೋಸ್ಕರ ನಮಗ್ ಗೊತ್ತುಜಿ ಆಯ್ಕೋಸ್ಕರ ಒಂದು PPTs ಇದ ನಮ್ಮ ಮಾತ ಒಂಜಿ ಶಾಸ್ತ್ರಬದ್ಧವಾದಲ ನಮ್ಮ ತೂಕ ಪ್ರಭುಪಾದ ಎಂಚ ಇತ್ತೇರು ಅಂದ್ ಇಬೆ ನಾಮ ಸಂಕೀರ್ತನ ತೀಕ್ಷಣ ಕಡಗ ಲಯ್ಯ ಅಂತರ ಅಸುರ ಜೀವೇರ ಫಲಿ ಬೇಕಟಿಯ ಯದಿ ಪಾಪಿ ಚಾಡಿ ಧರ್ಮ ದೂರೆ ದೇಶೇ ಯಾಯ ಮೋರ ಸೇನಾಪತಿ ಭಕ್ತ ಏವೆ ತಥಾಯ ಒಂದು ಚೈತನ್ಯ ಮಂಗಳ ಎಂಚ ಚೈತನ್ಯ ಚರಿತಾಮೃತ ಅಂದ್ ನಮಕೇನು ತಾಂಚನೆ ಒಂಜಿ ಚೈತನ್ಯ ಮಂಗಳ ಉಂಡು ಅವು ಲೋಚನದಾಸ್ ಠಾಕುರ ಬರೆತಿನ ಮಸ್ತ್ ಪದ್ಯನ್ ಗೌಡಿಯ ವೈಷ್ಣವ ಪದ್ಯಡ್ಲ ನಮ್ಮ ಆರ್ನ ಪುದಾರನ್ ಕೇನ್ವ ಲೋಚನದಾಸ ಸೊ ಆರ್ ಚೈತನ್ಯ ಮಂಗಲ ಅಂದ್ ಒಂಜಿ ಬರೆಪೇರು ಚೈತನ್ಯ ಚರಿತಾಮೃತ ಏರ್ ಬರೆತಿನ ಹೇಗ್ ಗೊತ್ತು ಚೈತನ್ಯ ಚರಿತಾಮೃತ ಏರ್ ಬರೆತಿನ ರೂಪ ಗೋಸ್ವಾಮಿ ರೂಪ ಗೋಸ್ವಾಮಿ ಭಕ್ತಿ ರಸಾಮೃತ ಸಿಂಧು ಚೈತನ್ಯ ಚರಿತಾಮೃತ ಕೃಷ್ಣದಾಸ್ ಕವಿರಾಜ್ ಗೋಸ್ವಾಮಿ ಓಕೆ ಮತ್ತೆ ನನ್ನದಿಲೆ ಕೃಷ್ಣದಾಸ್ ಕವಿರಾಜ್ ಗೋಸ್ವಾಮಿ ಆಂಡ ಮುಲ್ಪ ಚೈತನ್ಯ ಮಂಗಲಡ್ ಚೈತನ್ಯ ಮಹಾಪ್ರಭು ನೆತ್ತ ಬಗ್ಗೆ ಡಿಸ್ಕಷನ್ ಆನಾಗ ಪಂಪೇರು ಒಂಜಿ ಜಾಗಡ್ ಹರೇ ಕೃಷ್ಣ ಮಂತ್ರದ ಸಂಕೀರ್ತನ ಮತ್ತು ಜಪದ ಹರಿತವಾದ ಖಡ್ಗವನ್ನು ತೆಗೆದುಕೊಂಡು ನಾನು ಎಲ್ಲ ಷರತ್ತುಬದ್ಧ ಆತ್ಮಗಳ ಹೃದಯದಲ್ಲಿರುವ ರಾಕ್ಷಸ ಮನಸ್ಥಿತಿಯನ್ನು ಬೇರು ಸಹಿತ ಮತ್ತು ನಾಶಪಡಿಸುತ್ತಿದ್ದೇನೆ. ಸೊ ಚೈತನ್ಯ ಮಹಾಪ್ರಭು ಪನೊಂದುಲೆರ್ ಯಾನ್ 500 ವರ್ಷದುಂಗು ಚೈತನ್ಯ ಮಹಾಪ್ರಭು ಬೈದಿತ್ತಾರೆ ಅಪಗಾರ್ ಪಂಪೆರೆಂಚ ಯಾನೊಂದು ಸಂಕೀರ್ತನ ಬೊಕ್ಕ ಜಪ ಭಗವಂತನ ಹರೇ ಕೃಷ್ಣ ಮಹಾಮಂತ್ರದ ಸಂಕೀರ್ತನೆಯನ್ನು ಗೆತ್ತೊಂದು ಅವೊಂಜಿ ಖಡ್ಗದ ಲೆಕ್ಕ ಉಂಡು ಅವ್ ಖಡ್ಗದ್ ಯಾನ್ ಏರನ್ ಕೆರ್ಪ ನಮ್ಮ ಉಲೈತನ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯನ್ ಕೆರ್ದು ಬಿಡ್ಪ ಅಂಚಿನ ರಾಕ್ಷಸನ್ ಕೆರ್ದ ದಾದ ಮಲ್ಪೇರು ಭಗವಂತ ಚೈತನ್ಯ ಮಹಾಪ್ರಭು ನಮ್ಮ ಕೃಷ್ಣ ಪ್ರೇಮನ್ ಕೊರೊಂದಿಲ್ಲ ಆಂಡ ಚೈತನ್ಯ ಮಹಾಪ್ರಭು ಪಂದರ್ ಆಂಡ ಕೆಲವು ಸರ್ತಿ ದಾದ ಒಂದುಂಡು ಪಾಪಿಷ್ಟರು ತಪ್ಪಿಸಿಕೊಂಡು ಕೆಲವರ ಮಾತ ಪಾಪಿಷ್ಟ ನಕಲು ದೆಂಗದು ಕುಲೊಂದರಿ ಒಲ್ಪ ಧಾರ್ಮಿಕ ತತ್ವಗಳನ್ನು ಬಿಟ್ಟು ದೂರದ ದೇಶಗಳಿಗೆ ಹೋದರೆ ಭಾರತ ದೇಶಡು ಯಾನಿತ್ತೆ ಯಾನ್ ಮಾತಲ್ಲ ಕೃಷ್ಣ ಪ್ರೇಮ ಕೊರೊಂದಿಲ್ಲ ಆಂಡ ಬೇತ ದೇಶದ ಅಕ್ಕಲಿಗ ದಾದ ಅಕಲ್ ತತ್ತದು ಪೋತೇರ ಅಲ್ಪ ಏನಡ್ದು ದೂರ ಪೋತೇರ್ ಚೈತನ್ಯ ಮಹಾಪ್ರಭು ಭಾರತಡ್ ಮಾತ್ರ ಇರ್ತಾರೆ ಬಿದದ ದೇಶದ ಅಕ್ಕಲಿಗ್ ದಾದ ಅಪಗಾರ ಪಂತೇರ್ ಆ ಸಮಯದಲ್ಲಿ ನನ್ನ ಸೇನಾಪತಿ ಭಕ್ತನು ಅವರಿಗೆ ಕೃಷ್ಣ ಪ್ರಜ್ಞೆಯನ್ನು ನೀಡುತ್ತಾನೆ. ಸೊ ಎರಡನ ಬಗ್ಗೆ ಪನ್ನೊಂದಲ್ಲೇ ಮುಲ್ಪ ಪ್ರಭುಪಾದ್ನ ಬಗ್ಗೆ ಸೊ ಪ್ರಭುಪಾದ್ನ ಬಗ್ಗೆ ಮುಲ್ಪ ಉಲ್ಲೇಖ ಚೈತನ್ಯ ಮಹಾಪ್ರಭು ಕೊರೊಂದಿಲ್ಲ. ಸೊ ಪ್ರಭುಪಾದ್ ನಾರ್ಮಲ್ ವ್ಯಕ್ತಿ ಅಂದ್ ನಮ್ಮ ಎನ್ನರ ಬಳಿ ಓ ಏರ ಒಂಜಿ ಅಂದ್ ಮಾತ ಬರ್ಪೇರು ಮೇರ್ಲ ಬರ್ತೇರು ಪಾಶ್ಚಾತ್ಯ ದೇಶಗಳು ಅಂಚಾತ್ ಪ್ರಭುಪಾದ್ ಪಾಶ್ಚಾತ್ಯ ದೇಶಕ್ಕೆ ಬರ್ರೆ ಕಾರಣ ಚೈತನ್ಯ ಮಹಾಪ್ರಭುನ ಆದೇಶ. ಭಗವಂತ ಸ್ವತಃ ಲೀಲಾ ಮಾತಾಜಿ ಮ್ಯೂಟ್ ಮಾಡ್ಕೊಲೆ. ಸೊ ಪ್ರಭುಪಾದ್ ಪಾಶ್ಚಾತ್ಯ ದೇಶಕ್ಕೆ ಬರ್ರೆ ಕಾರಣ ಉಂಡು ಹರಿಂಚನೆ ಬೈದುಜೇರ್ ನೆನ್ಪಂಡೆ ಕೋಡೆ ಆತೆ ಮಧ್ವಾಚಾರ್ಯ ಬರ್ರೆಲ್ಲ ಕಾರಣ ಉಂಡು ರಾಮಾನುಜಾಚಾರ್ಯ ಬರ್ರೆಲ್ಲ ಕಾರಣ ಉಂಡು ಬೇತೆ ಬೇತೆ ಆಚಾರ್ಯ ನಕಲ್ ಬುದ್ಧ ಬರ್ರೆಲ್ಲ ಕಾರಣ ಉಂಡು ಅಕಲ್ ಇಂಚನೆ ಬರ್ಕೋನ ಆತ್ ಸಂಚನೆ ಪ್ರಭುಪಾದ್ ಆರಿಂಚನೆ ನಮ್ಮ ಲೆಕ್ಕ ಬತ್ತಿನಾತ ನಮಕ್ ಒಂದಿಜ್ಜಿ ಇಂಡಿಪೆಂಡೆನ್ಸ್ ಇಜ್ಜಿ ಏಪ ಬರ್ರೆ ಏಪ ಪೋಯ್ರ ನಮಕ್ ಪ್ರಕೃತಿ ದಕ್ಕುಂಡು ನಮಕ್ ಮುಲ್ಪ ಒಂದು ಭೌತಿಕ ಜಗತ್ತಕ್ ಅಂಡ್ ಆಚಾರ್ಯ ನಕ್ಕಲೇನ ಪ್ರಕೃತಿ ದಕ್ಕುನ ಆರ್ ಸ್ವತಃ ಗೋಲೋಕಡ್ ಜತ್ತದ ಮುಲ್ಪ ಬರ್ಪೇರ್ ನಮಕ್ ಉದ್ಧಾರ ಮಾಡ್ತಾರ. ಸೊ ಚೈತನ್ಯ ಮಹಾಪ್ರಭುನ ಸೇನಾಪತಿ ಒಂದು ಪ್ರಭುಪಾದ್. ಸೊ ಅಲ್ಲೇನು ನಮ್ಮ ಪುಸ್ತಕ ಓದುವ ಭಗವದ್ಗೀತೆ ಓದುವ ದಾಯಿಗ್ ಪ್ರಭುಪಾದ್ನ ಪುಸ್ತಕ ದಾಯಿಗ್ ಆತ್ ಫೇಮಸ್ ಆರ್ ದಾಯಿಗ್ ನಮ್ಮ ಪನ್ಪ
ಭಗವದ್ಗೀತಾ ಯಥಾರೂಪನೇ ಓದಲೆ ಬೇತೆ ಭಗವದ್ಗೀತಾ ಹಿಡ್ದು ಎಡ್ಡೆ ಅಂದ್ ನಮ್ಮ ದಾಯಿಗ್ ಪನ್ಪ ವಾಟ್ ಶುಡ್ ಬಿ ದ ರೀಸನ್ ದಾಯಿಗ್ ಪ್ರಭುಪಾದ್ನ ಭಗವದ್ಗೀತಾ ಅಟ್ ಇಂಪಾರ್ಟೆಂಟ್ ಅದನ್ನ ಬುಕ್ ಓದು ಮಸ್ತ್ ಜನ ಕೃಷ್ಣನ ಬಗ್ಗೆ ಎಲ್ಲ Devotees are there. ಮಸ್ತ್ ಜನ ಡಿವೋಟೀಸ್ ಆಗ್ತಾರೆ ಬೊಕ್ಕ ಪರಂಪರೆ ಬರಮಲ್ಲ ರೈಟ್ ವರ ಜಸ್ಟ್ ಒನ್ ಟೈಮ್ಸ್ ಪ್ರಭುಪಾದ್ನ ಪುಸ್ತಕ ಪ್ರಭುಪಾದ್ ಪಂಪೇರ್ ಆರ್ನ ಒಂಜಿ ಪುಸ್ತಕ ಆಟಮ್ ಬಾಂಬ್ ಲೆಕ್ಕಗೆ ಆಟಮ್ ಬಾಂಬ್ ಆರ್ ಟೈಮ್ ಬಾಂಬ್ ಪ್ರಭುಪಾದ್ ಪಂಪೇರ್ ಆಟಮ್ ಬಾಂಬ್ ಜಾಸ್ತಿ ಆರ್ ಪಂಪೇರ್ ಮೈ ಬುಕ್ಸ್ ಆರ್ ಲೈಕ್ ಟೈಮ್ ಬಾಂಬ್ ಎಂಚಿನ ಡಿಫ್ರೆನ್ಸ್ ಆಟಮ್ ಬಾಂಬ್ ಟೈಮ್ ಬಾಂಬ್ ಡಿಫ್ರೆನ್ಸ್ ಎಂಚಿನ ಟೈಮ್ ಬಾಂಬ್ ದಾದ ಸ್ಪೆಷಾಲಿಟಿ ಒಂದೇ ಸಲ ಸಿಡಿ ಟೈಮ್ಗೆ ನೋಡ್ಕೊಂಡು ಬಾಂಬ್ ಕೂಡ ಕರೆಕ್ಟ್ ಟೈಮ್ಗ ಬ್ಲಾಸ್ಟ್ ಆಪುಂಡು ನಿಖಲ್ ಟೈಮ್ ದೀತಿನ ಕರೆಕ್ಟ್ ಟೈಮ್ ಉಪ್ಪುಂಡು ಅವು ಟೈಮಿಗೆ ಬ್ಲಾಸ್ಟ್ ಆಪುಂಡು ಕರೆಕ್ಟ್ ಸೊ ಪ್ರಭುಪಾದ್ ಪಂಪೆ ಎನ್ನ ಪುಸ್ತಕ ಮಾತ ಟೈಮ್ ಬಾಂಬ್ ಲೆಕ್ಕ ಅಂದ್ ದಾಯಿಗ್ ಮಾತಾಡ್ಲ ಪುಸ್ತಕ ಗೆತ್ತೊಂದು ಬೇರೆ ಭಾರತಡ್ ಏತೋ ಜನಕಲ್ನ ಇಲ್ಲಾಡು ಭಗವದ್ಗೀತಾ ಯಥಾರೂಪ ಪುಸ್ತಕ ಉಂಡು ಆಲ್ರೆಡಿ ಉಂಡು ಅಕ್ಲೆಗೆ ಗೊತ್ತುಜಿ ಉಂಡು ಕೆಲವರು ಗಿಫ್ಟ್ ಕೊರ್ದಪ್ಪರ್ ಕೆಲವರು ಗೆತ್ತದ ದೀದಪ್ಪರ್ ಅಂಚನೆ ಊರೊಂದು ಉಪ್ಪುಂಡು ಕಬಾಟ್ ಇಜ್ಜಿಂಡ ದೇವರ್ನ ಕೋಣೆಡ್ ಅಂಚನೆ ಎಲ್ಲ ಓಪನ್ ಮಾಡ್ಪುಜೇರ್ ಏತೋ ವರ್ಷ ಆಯಿ ಬೊಕ್ಕ ಅಕಲ್ನ ಜೋಕುಲ್ ಇಜ್ಜಿಂಡ ಅಕಲ್ನ ಪುಲ್ಲಿನ ಅಕಲ್ ಮಾತ ಬತ್ ಓಪನ್ ಮಾಡ್ಪೇರ ಅಕ್ಕಲ್ ಓದುವರೆ ಅಕ್ಕಲ್ ಡಿವೋಟೀಸ್ ಆಗ್ತದೆ ಪ್ರಭುಪಾದ್ ಅಂತಾರೆ ಭಗವದ್ಗೀತಾ ಆಸ್ ಇಟ್ ಈಸ್ ಪುಸ್ತಕ ಆವಡ್ ಪ್ರಭುಪಾದ್ನ ಪುಸ್ತಕ ಆವಡ್ ಏಪಲ ವೇಸ್ಟ್ ಆಪುಜಿ ಅವೇಪ ಅಂಗಡಲ್ಲ ಏಪ ಕೃಷ್ಣನ ಮನಸ್ಸು ಏಪ ಓಪನ್ ಆಪುಂಡು ಅಪ್ಪಾಗ ಪುಸ್ತಕ ಓಪನ್ ಆಪುಂಡು ಆಕ್ಚುಲಿ ಎನ್ನ ಇಲ್ಲ ಅಂಚನೆ ಆದಿತ್ತೆ ಎನ್ನ ಪೊಪ್ಪ ಒಂಜಿ ಯಾನ್ ಪುಟ್ಟುನ ದುಂಬು ವೆರಿ ಲಾಂಗ್ ಬ್ಯಾಕ್ ಆರ್ ಬೇತೆ ಒಂಜಿ ನೆಟ್ ಕೆಲಸ ಮಾತ ಅಲ್ಪ ಆರ್ ಒಂಜಿ 22 ವರ್ಷ ಉಪ್ಪುನಾಗ ಪ್ರಭುಪಾದ್ನ ಪುಸ್ತಕ ಭಗವದ್ಗೀತಾ ಯಥಾರೂಪದ ದಿತ್ತರ್ ಆರ್ ಓಪನ್ ಮಾಡಿದಿತ್ತೇರ್ ಆರ್ ಓದಿದಿತ್ತರ್ಗೆ ಅಂಡ್ ಆರ್ ಈಗ ಆತ ಅರ್ಥ ಆಗ್ತಿಜ್ಜಿ ಅಂದ್ ಆರ್ ಮದಿಮೆ ಆಯ್ ಬೊಕ್ಕ ಒಂಜಿ ಕಪಾಟದ ಉಲ ಇದ್ದಿ ಅಂಚನೆ ಬ್ಲಾಕ್ ಮಾಡಿತ್ತು ಅವು ಕಪಾಟ್ ಬೇತೆ ಬೇತೆ ಒಂಜಿ ಇಲ್ಲಡಿತ್ತೇನೆ ನಮ್ಮ ಬೇತೆ ಇಲ್ಲಾಡಿತ್ತ ಸೊ ಒಂಜಿ ದಿನ ಅದಾದಂಡು ಅವು ಗಾಡ್ರೇಜ್ ನಮ್ಮ ಇಲ್ಲಕ್ ಶಿಫ್ಟ್ ಆಂಡ್ ಅದ ಬೊಕ್ಕ ಎಂಕ್ ಕೊರೋನಾ ಬರ್ತೇನೆ ಕರೆಕ್ಟ್ ಆ ಟೈಮ್ ಫ್ರೀ ಇಲ್ಲಾಡ್ ಬೇತೆ ಬೇಲೆ ಇಜ್ಜಿ ಕಪಾಟನ್ನ ಕ್ಲೀನ್ ಮಲ್ಪೋಗ ಅಂದ್ ಪೋಯೆ ಅಲ್ಪ ಪ್ರಭುಪಾದ್ನ ಯಥಾರೂಪ ಪುಸ್ತಕ ತಿಕ್ಕಂಡು ಹೆಂಗ್ ಗೊತ್ತಿಜ್ಜಿ ಭಗವದ್ಗೀತೆ ಪಂಡನೇ ಗೊತ್ತಿಜ್ಜಿ ದಾದ ಅಕ್ಕ ಮಮ್ಮಿ ಪಪ್ಪ ಗೊತ್ತಿಜ್ಜಿ ದಾದ ಒಂಜಿ ಮಹಾಭಾರತ ಇತ್ತಂಡ ಆತೆ ನಮ್ಮ ಜಾಸ್ತಿ ಗೊತ್ತಿಜ್ಜಿ ಇಂದು ಎನ್ನ ಖಾಲಿ ಎನ್ನ ಕತೆ ಆಗ್ತದೆ ಮಸ್ತ್ ಜನಕ್ಕಲ್ನ ಕತೆ ಸೇಮ್ ಗೊತ್ತೇ ಇಜ್ಜಿ ದಾದ ಅಂತ ಸೊ ಅವು ಆಲ್ರೆಡಿ ಅರ್ಧ ಓಪನ್ ಆದಿತ್ತುಂಡು ಫುಲ್ ಐತ ಬೈಂಡ್ ಮಾತ ಪೋದಿತ್ತುಂಡು ಏತು ವರ್ಷ ದುಂಬುದ ಅಂಡ್ ಅಲ್ಪ ಕನ್ನಡ ಮಾತ ಅರ್ಥ ಆಪುಜಿ ಆತ್ ದುಂಬುದ ಕನ್ನಡ ಟೈಪಿಂಗ್ ಮಾತ ಸುಳ್ಳಿ ಪಾಡ್ದಿಪ್ಪು ದಾಲ ಅರ್ಥ ಆಗಿತ್ತು ಪುರುಷೋತ್ತಮ ಯೋಗ ಬತ್ತಂಡು ಓದರೆ ಫುಲ್ಲಿಯೇ ಒಂಜಿ ಶಬ್ದ ಅರ್ಥ ಆಗ್ತಜಿ ಒಂಜಿ ಶಬ್ದ ಅರ್ಥ ಆಗ್ತಜಿ ದಾದ ಅಂದ್ ಮೀನಿಂಗ್ ಓದಿ ಪರ್ಪಟ್ ಓದಿ ಆಂಡಲ ಅರ್ಥ ಒಂದಿಜ್ಜಿ ಆಯ್ತ ಬೊಕ್ಕ ನಮ್ಮ ಕೋರ್ಸ್ ಸ್ಟಡಿ ರೈಟ್ ಸೊ ನಮಕ್ ಅರ್ಥ ಹಾಕೊಂಡು ಅವ್ ಟೈಮ್ ಬಾಂಬ್ ಲೆಕ್ಕ ಪ್ರಭುಪಾದ್ನ ಪುಸ್ತಕ ಏತು ವರ್ಷದೊಂಬು ಒಂಜಿ 25 ವರ್ಷದೊಂಬು ಆರ್ ಅಟ್ಲೀಸ್ಟ್ 20 ವರ್ಷದೊಂಬು ಸೊ ಆತ್ ಓಲ್ಡ್ ಪುಸ್ತಕ ಇತ್ತೆ ಓಪನ್ ಆವೋಡು ಬೊಕ್ಕ ಜ್ಞಾನತ್ತಂದ ಬೇತಕ್ಕೆಲ್ಲ ಓದೋಡು ಪಂದಾಂಡ ಪ್ರಭುಪಾದ್ನ ಪುಸ್ತಕ ಸಾಧಾರಣ ಪುಸ್ತಕ ಅತ್ ನ್ಯೂಸ್ ಪೇಪರ್ ಬಿ ನೀವ್ ಒಂಜಿ 10 ವರ್ಷದುಂಬುದ ನ್ಯೂಸ್ ಪೇಪರ್ ಯಾನಿತ್ತೆ ಓದುಂಡ ಐಕ್ ವ್ಯಾಲ್ಯೂ ಉಂಡ 10 ವರ್ಷದುಂಬುದ ನ್ಯೂಸ್ ಪೇಪರ್ ಯಾನಿತ್ತೆ ಓದುಂಡ ಐಕ್ ವ್ಯಾಲ್ಯೂ ಉಂಡ ಖುಷಿ ತಿಕ್ಕುಣ ಓ 10 ವರ್ಷದುಂಬುದ ನ್ಯೂಸ್ ಪೇಪರ್ ವಾವ್ ಅಂದೆ ಏನ್ ಪಂತನ ರಿಲೇಟೇ ಇಜ್ಜಿ ಐಕ್ ಬೊಕ ಆಂಡ ಯಾನ್ 20 ವರ್ಷ ಬುಡ್ಲ 5 ವರ್ಷದ್ದು ಒಂಜಿ ಭಗವದ್ಗೀತಾ ಪುಸ್ತಕ ಎಲ್ಲಾಡ್ ತಿಕ್ಕೊಂಡು ಯಾನ್ ಓದುವೆ ರಿಲೇಟ್ ಉಂಡ ಎಂಕ್ ಬೊಕ್ಕ ಐಕ್ ಕೆನ್ ಐ ರಿಲೇಟ್ ಎಸ್ ಉಂಡು ದಾಯಿಗ್ ರಿಲೇಟ್ ಉಂಡು ದಾಯಿಗ್ ದೇವರ ಬಗ್ಗೆ ಬರೀತೀನತೆ ಅವ 500 ವರ್ಷದಿಂದ ಸೇಮ್ ಇಪ್ಪುಂಡು ಸೇಮ್ ಅಂಡ್ ದಾಯಿಗ್ ಪಂಡ ನಮ್ಮ ಭಗವಂತ ಸನಾತನವಾದವ್ ಪಂತಿನ ದಾಯಿಗ್ ಒಂದು ಆತ್ಮ ಎಟರ್ನಲ್ ಸಚ್ಚಿದಾನಂದ ಸ್ವರೂಪ ಆತ್ಮದ ಬಗ್ಗೆ ಪನ್ಪುನ ದಾದ ವಿದ್ಯೆ ಉಂಡು ಅವಲ ಸಚ್ಚಿದಾನಂದ ಏ ಫಲ ಉಂಡು ಅವು
సో దట్స్ వై ಐಕೋಸ್ಕರ ಪ್ರಭುಪಾದ್ ಪಂಪೆರ್ ಇನ್ನ ಪುಸ್ತಕ ಆಟಮ್ ಬಾಂಬ್ ಪ್ರಭುಪಾದ್ ಮಲ್ಲ ಮಲ್ಲ ಪುಸ್ತಕ ಬುಡ್ಲೆ ಈವನ್ ಎಲ್ಲಿಯ ಪುಸ್ತಕ ಓದುಂಡಲ ಏರಾಂಡಲ ಡಿವೋಟಿ ಆವೆರ್ ಸಾಧ್ಯ ಉಂಡು. ಸೊ ಯಾನ್ ಕೋಡೆ ನೆತ್ತ ಬಗ್ಗೆ ಚೂರ್ ಡೀಟೇಲ್ ಆದ್ ಪನ್ಪೆ ಕೋಡೆ ಯಾನ್ ಜಾಸ್ತಿ ಪಂದಿತ್ತಿಜೆ ಜಸ್ಟ್ ನಿಕ್ಲೆಗ್ ಮಿತ್ ಪಂದಿತ್ತೆ. ಸೊ ಪ್ರಭುಪಾದ್ನ ಬಾಲ್ಯ ಏರಾಂಡಲ ಓದರ ಹ್ಯಾಂಡ್ ರೈಸ್ ಮಲ್ತಂಡ ಹೆಡ್ ನಿಜಂಡ ನಮ್ಮ ಆಲ್ಫಾಬೆಟಿಕಲ್ ವೈಸ್ ಪೋಯಿ. ಓಕೆ ನಮ್ಮ ಆಲ್ಫಾಬೆಟಿಕಲ್ ವೈಸ್ ಪೋಯಿ. ಅನಿತಾ ಮಾತಾಜಿ ಹೋದ್ವಾರ. ಹರೇ ಕೃಷ್ಣ ಮಾತಾಜಿ. ಅವರು ನಂದು ಸೆಪ್ಟೆಂಬರ್ 1 1896 ಕಲ್ಕತ್ತಾದ ಕಾಳಿಗಂಜ್ ಉಪನಗರದ ಒಂದು ಪುಟ್ಟ ಮನೆಯಲ್ಲಿ ಒಂದು ಗಂಡು ಮಗು ಜನಿಸಿತು. ಅವರು ನಂದೋತ್ಸವದಂದು ಜನಿಸಿದ ಕಾರಣ ಕೃಷ್ಣನ ತಂದೆ ನಂದ ಮಹಾರಾಜರು ಕೃಷ್ಣ ಜನ್ಮದ ಗೌರವಾರ್ಥವಾಗಿ ಹಬ್ಬವನ್ನು ಆಚರಿಸಿದ ದಿನ ಹುಡುಗರ ಚಿಕ್ಕಪ್ಪ ಅವನನ್ನು ನಂದುಲಾಲು ಎಂದು ಕರೆಯುತ್ತಾರೆ. ಆದರೆ ಅವರ ತಂದೆ ಗೌರ್ ಮೋಹನ್ ಡೇ ಮತ್ತು ಅವರ ತಾಯಿ ರಜನಿ ಅವರಿಗೆ ಅಭಯಚರಣಿ ಎಂದು ಹೆಸರಿಸಿದರು. ಭಗವಾನ್ ಕೃಷ್ಣನ ಪಾದಕಮಲದಲ್ಲಿ ಆಶ್ರಯ ಪಡೆದಿರುವ ನಿರ್ಭೀತ ಅವನ ತಂದೆಯ ಮನೆಯಿಂದ ಕೆಲವು ಮೈಲುಗಳಷ್ಟು ದೂರದಲ್ಲಿ ಇರುವ ಆದಿಗಂಗಾ ನದಿಯ ದಡದಲ್ಲಿ ಒಂದು ಸಣ್ಣ 2 ಕೋಣೆಗಳ ಹಂಚಿನ ಚಾವಣಿಯ ಮಣ್ಣಿನ ಗೋಡೆಯ ಮನೆಯಲ್ಲಿ ಹಲಸಿನ ಮರದ ಕೆಳಗೆ ಅಭಯಚರಣ್ ಜನಿಸಿದನು. ಜ್ಯೋತಿಷಿಯೊಬ್ಬರು ನಿರ್ದಿಷ್ಟ ಭವಿಷ್ಯ ನುಡಿದರು. ಈ ಮಗುವಿಗೆ 70 ವರ್ಷವಾದಾಗ ಅವನು ಸಾಗರವನ್ನು ದಾಟಿ ಧರ್ಮದ ಮಹಾನ್ ಪ್ರತಿಪಾದಕನಾಗುತ್ತಾನೆ ಮತ್ತು 108 ದೇವಾಲಯಗಳನ್ನು ತೆರೆಯುತ್ತಾನೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಒಂಜಿ ದುಂಬು ಒಂಜಿ ಪುಸ್ತಕ ಬರೋಂದಿತ್ತುಂಡು. ಹರೇ ಕೃಷ್ಣ. ದುಂಬು ಒಂಜಿ ಪುಸ್ತಕ ಇತ್ತು ಪ್ರಿಂಟ್ ಆವೊಂದುಂಡ ಗೊತ್ತುಜಿ. ದುಂಬು ಒಂಜಿ ಶ್ರೀಲ ಪ್ರಭುಪಾದಂದು ಎಲ್ಲಿ ಒಂಜಿ ಪುಸ್ತಕ ಪಂಡ ಮೀಡಿಯಂ ಸೈಜ್ ಪುಸ್ತಕ ಬರುತ್ತಿತ್ತುಂಡು. ಅಲ್ಪಡ್ದು ಮಾತ ನಿಕ್ಲೆಗ್ ಇನ್ಫಾರ್ಮೇಶನ್ ತಿಕ್ಕೊಂಡು ನನೊಂಜಿ ಪುಸ್ತಕ ಉಂಡು ಮಹಾಸಾಧಕ ಅಂದ್ ಗೊತ್ತು ಜಾಯ್ತು ಎಕ್ಸಾಕ್ಟ್ ಅಂಚನೆ ಉಂಡ ಚೇಂಜಸ್ ಮಲ್ದೆರ ಅಂದ್ ಬಟ್ ಉಂಡು ದಾದನ ವಿಷಯ ಉಂಡು. ಅಂಡ್ ಅವು ಪುಸ್ತಕ ಬೆಟರ್ ಎಂಚಿನ ಪಂಡ ನಿಖಲ್ ಪ್ರಭುಪಾದ್ ಲೀಲಾಮೃತ ಓದಿಲ್ಲ. ಅವು ನಿಖಲ ಕನ್ನಡ ಭಾಷೆಡ್ ಅವೈಲೇಬಲ್ ಉಂಡು. ಓಕೆ ಹಿಂದಿಡ್ಲ ಉಂಡು. ಸೊ ಲೀಲಾಮೃತ ಪಂತಿನ ಪುಸ್ತಕನು ಓದುಂಡಲ್ಲ ಎಡ್ ಬಿಕಾಸ್ ಅವು ನಮಕ್ ಡೀಟೇಲ್ ಆದ ಇನ್ಫಾರ್ಮೇಶನ್ ಕೊರ್ಪೆ ಅಲ್ಪ. ಸೊ ಸೆಪ್ಟೆಂಬರ್ 1 ಆ ದಿನ ಆಕ್ಚುಲಿ ನಂದೋತ್ಸವ ಜನ್ಮಾಷ್ಟಮಿ ಐತ ದುಂಬುದಾಣಿ ಇತ್ತುಂಡು ಆಗಸ್ಟ್ 31 ಸೆಪ್ಟೆಂಬರ್ 1 ಪ್ರಭುಪಾದ್ ಜನ್ಮಗೆ ತೊನೆಯರು. ಸೊ ಶಾಸ್ತ್ರ ಪ್ರಕಾರ ಆರ್ನ ಜನ್ಮದಿನ ನಂದೋತ್ಸವದ ದಿನ ಐಕೋಸ್ಕರ ಆರ್ನ ಚಿಕ್ಕಪ್ಪರಿಗೆ ನಂದುಲಾಲ ದಿಯರ್ ಪುದರ್ ಆಯ್ತ ಬೊಕ್ಕ ಗೌರ್ ಮೋಹನ್ ಡೇ ಬೊಕ್ಕ ಆರ್ನ ಮಮ್ಮಿನ ಪುದರ್ ಎಂಚಿನ ರಜನಿ ದೇವಿ ಬೊಕ್ಕ ಗೌರ್ ಮೋಹನ್ ಡೇ ಅರೆಗ್ ಅಭಯ ಚರಣ್ ಒಂದು ಪುದಾರನ್ ದಿಯರ್. ಐಕೋಸ್ಕರ ನಮ್ಮ AC ಅರೆಗ್ ಒಂದು ದೀಕ್ಷಾ ಐ ಬೊಕ್ಕ ಅರೆಗ್ ಅಭಯ ಚರಣ್ ಇತ್ತಿನ ಅಭಯ ಚರಣಾರವಿಂದ ಅಂದು ಮಲ್ಪೆ ಭಕ್ತಿ ಸಿದ್ಧಾಂತ ಸರಸ್ವತಿ. ಈಗೋಸ್ಕರ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಶ್ರೀಲ ಪ್ರಭುಪಾದ್. ಓಕೆ ಅಂಚಾರ್ನ ಪುದಾರ ಅಂಡ ನಮ್ಮ ಎಲ್ಲಿಯ ಮಲ್ತೆ ಶ್ರೀಲ ಪ್ರಭುಪಾದ್ ಅಂತ ಅಂತ ಬೊಕ್ಕ ಅವರ ತಂದೆ ಮನೆ. ಸೊ ಒಂದು ಮಾತ ಆರ್ನ ಇಲ್ಲದ ಡಿಸ್ಕ್ರಿಪ್ಷನ್ ಕೊರೊಂದಿಲ್ಲರು ನಿಖಲ್ ಇನಿಲ ಕೋಲ್ಕತ್ತಾ ಪೋಂಡ ನಿಕ್ಲೆಗ್ ಒಂದು ಜಾಗ ತಿವರೆ ತಿಕ್ಕೊಂಡು ಅಲ್ಪ ಇಸ್ಕಾನ್ ದಕ್ಕಲ್ ಒಂಜಿ ಮುಂದೆಲ್ಲ ಮಲ್ತೇರು. ಸೊ ನಿಖಲ್ ಇನಿಲ ಪೋದು ಅವ್ ಜಾಗನ್ನ ತೂವಲಿ ಒಲ್ಪ ಪ್ರಭುಪಾದ್ನ ಜನ್ಮ ಸ್ಥಾನ ಬೊಕ್ಕ ಆ ಟೈಮ್ ಹಿಡಿದು ಜ್ಯೋತಿಷ್ಯ ನಕಲ್ ಮಸ್ತ್ ಎಡ್ಡೆ ಇತ್ತದ ಮಾತ ಜ್ಯೋತಿಷ್ಯ ನಕಲ್ ಕರೆಕ್ಟ್ ಆದ ಇನ್ಫಾರ್ಮೇಶನ್ ಕೊಡ್ತಾರ ಇಜ್ಜಿ ಗೊತ್ತುಜಿ. ಒಂಜಿ 125 ವರ್ಷ ದುಂಬು ಮಾತ ಎಕ್ಸಾಕ್ಟ್ ಜ್ಯೋತಿಷ್ಯ ಪನಂದಿತ್ತೇರು. ಈವನ್ ಚೈತನ್ಯ ಮಹಾಪ್ರಭುನ ಟೈಮ್ ಇಡ್ಲ ನಮ್ಮ ತೂಪ ಚೈತನ್ಯ ಮಹಾಪ್ರಭುನ ಬಗ್ಗೆಲ ಒಂಜಿ ಜ್ಯೋತಿಷ್ಯ ಬತ್ ಪಂತೇರ್ ಅರ್ನನೆ ಅಜ್ಜೆರ ಆದಿತ್ತೇರ್. ಸೊ ಮುಲ್ಪಲ ಒಂಜಿ ಜ್ಯೋತಿಷ್ಯ ಬರ್ಪೇರ್ ಅಲ್ಪ ಡೆಫಿನೆಟ್ಲಿ ಒಂಜಿ ಎಲ್ಲಿಯ ಬಾಲ್ಯ ಪುಟ್ಟನಾಗ ಜ್ಯೋತಿಷ್ಯ ನಕಲ್ ಬತ್ತಾಕಲ್ನ ಒಂಜಿ ಫ್ಯೂಚರ್ ಅಂತ ಪಂತೇರ್ ಎಂಚ ಒಪ್ಕೊಂಡಂದ್. ಸೊ ನನ್ನ ಪೊಪ್ಪಕ್ ಪಂತೇರ್ ಇರ್ ನಮಗೆ ಎಲ್ಪ ವರ್ಷ ಆಯ್ಬೊಕ್ಕ ಒಂದು ಭಾರತನ್ ಬಿಡ್ದು ಬೇತೆ ದೇಶಗ್ ಹೋದ್ ಅಲ್ಪ ನುತ್ತ ಎಡ್ಮ ಎಕ್ಸಾಕ್ಟ್ ನಂಬರ್ ಪಂತೇರ್ ಇನಿಲ ರೆಕಾರ್ಡ್ ಉಂಡು. ಎಕ್ಸಾಕ್ಟ್ ನಂಬರ್ ನುತ್ತ ಎಡ್ಮ ದೇವಸ್ಥಾನನ್ ಕಟ್ಟುವೆರ ಆಕ್ಚುಲಿ ಅವ್ ಆಂಡ್ ಪ್ರಭುಪಾದ್ ಪಾಶ್ಚಾತ್ಯ ದೇಶಕ್ ಹೋದು ಜಸ್ಟ್ ಇನ್ 12 or 11 years ನುತ್ತ ಎಡ್ಮ ದೇವಸ್ಥಾನನ್ ಕಟ್ಟಿರ್ ಜಸ್ಟ್ 11-12 years
ಕ್ಲಿಯರ್ ಸಾಧ್ಯ ನಮ್ಮ ನಮ್ಮ ಬ್ಯಾಂಗ್ಳೂರ್ 8 ವರ್ಷದ ಮಲ್ತೊಂದುಲ್ಲ ಆಂಡ ಪ್ರಭುಪಾದ್ ಜಸ್ಟ್ ಸಮ್ ಇಯರ್ಸ್ ಒಂಜಿ 10 ವರ್ಷ ಅಂಚಿಂಚಿ ಆರ್ ನುತ್ತ ಎಡ್ಮ ದೇವಸ್ಥಾನ ಕಟ್ಟಿಯರ್ ಎಕ್ಸಾಕ್ಟ್ ವರ್ಡ್ ಆ ಜ್ಯೋತಿಷ್ಯ ಪಂತಿನ ಎಕ್ಸಾಕ್ಟ್ ವರ್ಡ್ ಅಂಚನೆ ಆಂಡ್ ಎಲ್ಪ ವರ್ಷ ಆನಾಗ 69 ಇಯರ್ಸ್ ಆಂಡ್ ಜಲದೂತ ಪೋಯ್ರ ಆರ್ನ ಬರ್ಡೇ ಶಿಪ್ಪುಡೆ ಮಲ್ತೆರ್ ಎಲ್ಪ ವರ್ಷ ಆಂಡ್ ನ್ಯೂಯಾರ್ಕ್ ಕಾರ್ ಪಾಡ್ನಾಗ ಅರೆಗ್ ಎಲ್ಪ ವರ್ಷ ಎಕ್ಸಾಕ್ಟ್ ಸೇಮ್ ಡಿಸ್ಕ್ರಿಪ್ಷನ್ ಚೂಲ ಚೇಂಜಸ್ ಇಚ್ಚಿ ಸೊ ಒಂದು ಜ್ಯೋತಿಷ್ಯ ಎಕ್ಸಾಕ್ಟ್ ಆರ್ ಪನ್ನೊಂದಿತ್ತೆರ್ ದಾದ ಹಾಕೊಂಡು ಅಂದ್ ಆ ಟೈಮ್ ಜ್ಯೋತಿಷ್ಯನ ಕ್ಲಾಸ್ ಪವರ್ಫುಲ್ ಇರ್ತದ ಹೆಂಗ್ ಗೊತ್ತ ಬಟ್ ಆ ಟೈಮ್ ಅನ್ಸಿರ್ತೀರ್ ಓಕೆ ಆಶಾ ಮಾತಾಜಿ ಹೋದ್ಲೆ ಆಶಾ ಮಾತಾಜಿ ಅಶ್ವಿಕಾ ಮನಸ್ವಿನಿ ಅನ್ಮ್ಯೂಟ್ ಮಲ್ಪುಲೆ ಹರಿಕೃಷ್ಣ ಏನ ವಾಯ್ಸ್ ಕೇಳೋದನ್ನ ಮಾತಾಜಿ ಅಂಚಿರ್ತಿದ್ರೆ ಇರ್ಲಿ ಹರೇ ಕೃಷ್ಣ ಮಾತಾಜಿ. ಓಕೆ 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 Okay. ಬೇತೆ ಅಶ್ವಿಕಾ ಮಾತಾಜಿ ಹರೇ ಸೇರ್ ಹರೇ ಕೃಷ್ಣ ಓದುವರೆ ಮಾತಾಜಿ ಓದ್ಬೇಕಾ ಇದು ಸ್ವಲ್ಪ ಹೌದು. ಇದಾಗ್ತದೆ. ಓಕೆ ಬೇರೆ ಯಾರು ಕೊಡ್ತೇನೆ ಹಾಗಾದ್ರೆ ಓಕೆ ಆಗ್ತದೆ ನಿಮ್ಗೆ ಇಲ್ಲಾಂದ್ರೆ ಬೇಡ Yes. 1.5 ವರ್ಷದ ಟೈಫಾಯ್ಡ್ ನಿಂದ ಅನಾರೋಗ್ಯಕ್ಕೆ ಒಳಗಾಯಿತು. ಕುಟುಂಬ ವೈದ್ಯ ಡಾಕ್ಟರ್ ಬೋಸ್ ಚಿಕನ್ ಸಾರು ಸೂಚಿಸಿದರು. 3 ವರ್ಷದ ಅವನ ಬಟ್ಟೆಗೆ ಬೆಂಕಿ ಹತ್ತಿಕೊಂಡಿತ್ತು. ಇದ್ದಕ್ಕಿದ್ದಂತೆ ಒಬ್ಬ ವ್ಯಕ್ತಿ ಕಾಣಿಸಿಕೊಂಡು ಬೆಂಕಿಯನ್ನು ನಂದಿಸಿದನು. ಅಭಯ್ ತನ್ನ ಕಾಲಿನ ಮೇಲೆ ಸಣ್ಣ ಗಾಯದ ಗುರುತು ಉಳಿಸಿಕೊಂಡಿದ್ದರು. ರಕ್ಷಿಸಲ್ಪಟ್ಟನು. Yes. 4 ವರ್ಷ ವಯಸ್ಸಿನ ಕಲ್ಕತ್ತಾದಲ್ಲಿ ತೀವ್ರವಾದ ಪ್ಲೇಗ್ ಅನ್ನು ಹೊಡೆದಿದೆ. ಪ್ರತಿದಿನ ಡಜನ್ ಗಟ್ಲೆ ಜನರು ಸಾವನ್ನಪ್ಪಿದರು ಮತ್ತು ಸಾವಿರಾರು ಜನರು ನಗರವನ್ನು ಸ್ಥಳಾಂತರಿಸಿದರು. ಒಬ್ಬ ಹಳೆಯ ಬಾಬಾಜಿ ಕಲ್ಕತ್ತಾದ್ಯಂತ ಹರೇ ಕೃಷ್ಣ ಸಂಕೀರ್ತನವನ್ನು ಆಯೋಜಿಸಿದರು. ಧರ್ಮ ಭೇದವಿಲ್ಲದೆ ಎಲ್ಲರೂ ಸೇರಿದರು. ಸ್ವಲ್ಪ ಸಮಯದ ನಂತರ ಪ್ಲೇಗ್ ಕಡಿಮೆ ಆಯಿತು. ಗೌರ್ ಮೋಹನ್ ಹರೇ ಕೃಷ್ಣ ಮಾತಾಜಿ ಎಸ್ ಹರೇ ಕೃಷ್ಣ ಥ್ಯಾಂಕ್ ಯು ನಮ್ಮ ಹರೇ ಕೃಷ್ಣ ಇತ್ತ ಒಂದು ಮೂಜೆ ನಮ್ಮ ತುಕ ದಾದ ಅಂದ್ರೆ ಒಂಜೊಂಜಿ ಅದು ಬಿಕಾಸ್ ಒಂಜೊಂಜಿ ಪಾಸ್ಟ್ ಟೈಮ್ ಪ್ರಭುಪಾದ್ ನೈಕೋಸ್ಕರ ಬನ್ನಿ ಪ್ರಭುಪಾದ್ ಲೀಲೆ ಇರ್ತದೆ ಬಿಕಾಸ್ ಆನ ಜೀವನ ನಮ್ಮ ಲೆಕ್ಕ ಸಾಧಾರಣವಾದ ಸ್ಕೂಲ್ ಕಾಲೇಜ್ ಹೋದು ಮುಕ್ತಾಯ ಆತಿನ ಪ್ರತಿ ಒಂಜಿ ನಮ್ಮ ತೂಪ ಅರ್ನ ಲೀಲೆದ ಲೆಕ್ಕ ತೋಜು 1 ಬಾಲು ಉಪ್ಪುನಾಗ ಪ್ರಭುಪಾದ್ಗೆ ಟೈಫಾಯ್ಡ್ ಬತ್ತಿತ್ತಂದೆ ಇತ್ತ ಮಾತ್ರ ನಮಕ್ ಒಂಜಿ ರೋಗ ಬಂತಂಡ ಐಕ್ ಉಂದುಂಡು ಮೆಡಿಸಿನ್ಸ್ ಉಂಡು ರೈಟ್ ಮದ್ದು ಉಂಡು ದುಂಬು ಅಂಚೆತ್ತಿಜಿ ಬ್ರಿಟಿಷ್ ಕಾಲಡ್ ಅವು ಪೊಸ ಅಕ್ಲೆಗ್ ದಾದ ಮಲ್ಪೊಡು ಇತ್ತೆ ಕೊರೋನಾ ಬಂದಾಗ ಸ್ಟಾರ್ಟಿಂಗ್ ನಮಗ್ ಗೊತ್ತಾಯ್ಜಿ ಎಂಚ ಆಯ್ತಾ ಉಂದೆನ್ ಮಲ್ಪೊಡು ಅಂದ್ ಫೈಟ್ ಮಲ್ಪೊಡು ಅಂದ್ ಅಂಚನೆ ಆ ಟೈಮ್ ಟೈಫಾಯ್ಡ್ ಪೊಸ ಬತ್ತಿನ ರೋಗ ಭಾರತದ ಉಲೈ ಸೊ ಡಾಕ್ಟರ್ ಗೊತ್ತಾಯ್ಜಿ ಡಾಕ್ಟರ್ ಪನ್ಪೇರ್ ಐಕ್ ಒಂಜೇ ಒಂಜಿ ಒಂದು ನಿವಾರಣೆ ಹೆಂಚಿನ ಆ ಟೈಮ್ ಮಾತ ಬ್ರಿಟಿಷರ್ಸ್ ಅಕ್ಲೆಗ್ ಒಂಜೇ ಒಂಜಿ ಚಿಕನ್ ಸಾರು ಪರೋಡ್ಗೆ ಪೋಂಡ ಟೈಫಾಯ್ಡ್ ಪೋಪುಂಡು ಅಂದ್ ಪನ್ಪೇರ್ ಅಂಡ್ ಪ್ರಭುಪಾದ್ ಒಂಜಿ ಗೌಡಿಯ ವೈಷ್ಣವ್ ಫ್ಯಾಮಿಲಿ ಜನ್ಮಗೆ ಪೊನ್ನ ಆರ್ನ ಪೊಪ್ಪ ಪನ್ಪೇರ್ ಇಜ್ಜಿ ಅನ್ನ ಬಾಲೆಗೆ ಅನ್ನು ಚಿಕನ್ ಸಾರ್ ಕೊರ್ಪುಜಿ ದಾದ ಅಂಡಲ ಅವಾರ್ಡ್ ಅಂದ್ ಪನ್ಪೇರ್ ಅಂಡ ಅಮ್ಮ ಕರುಣೆ ಜಾಸ್ತಿ ಕರೆಕ್ಟ್ ಮಾತೆಲ್ಲ ಅಂಜನೆ ಅಮ್ಮಗೆ ಜಾಸ್ತಿ ಕರುಣೆ ಯಾರು ಪಂತೇರಿ ಎನ್ನ ಬಾಲೆಗ್ ದಾದ ಅಂಡಲ ಅವರ ಬಲ್ಲಿ ಸೈಕೋಸ್ಕರ ದಾದ ಬೋಡು ಅಂಡ್ ಇಲ್ಲಡ್ ಆಪುಜಿ ನೀರ್ನ ಡಾಕ್ಟರ್ ನೀರ್ನ ಇನ್ನ ಇಲ್ಲಡ್ ಮಲ್ತಿ ನಮಕ್ ಕಣಲೆ ಅಂದ್ ಡಾಕ್ಟರೇ ಮಲ್ಪೇರು ಮಲ್ತಾಯಿ ಬೊಕ್ಕ ಇಲ್ಲ ಕಣಪೇರು ಬೊಕ್ಕ ಇತ್ತ ಪ್ರಭುಪಾದ್ನ ಬಾಯಿಗ್ ಪಾಡ್ರೇನೆ ಪೋಪೇರು ಬಾಯಿಗ್ ಟಚ್ ಆವೆರೆ ಇತ್ತಂದ್ರೆ ಪ್ರಭುಪಾದ್ ಕಕ್ಕುವೆರ್ ಬಿದಾಯ್ ಎಲ್ಲಿಯ ಬಾಲೆ ಕಕ್ಕುಂಡ್ ಬಿದಾಯ್
ಗೌರ್ಮೆಂಟ್ ಪಂತರ್ ಟಾರ್ಚರ್ ಮಲ್ಪೊಡ್ಚೆನ್ನ ಬಾಲೆನ್ ಅಂಚ ಅವು ವೈಷ್ಣವ ಅವು ಗೋಲೋಕ ಅರೆ ಗೊತ್ತಿತ್ತುಂಡು ದಾದನ ಒಂಜಿ ಸ್ಪೆಷಾಲಿಟಿ ಉಂಡು ಅದಕ್ಕೋಸ್ಕರ ಅವ್ ಬಾಲೆನ್ ಬುಡ್ದು ಬುಡ್ಲೆ ಅವ್ ಕೃಷ್ಣನ್ ತೂಪೇರ್ ಅಯ್ಯಗ ಬಿನಿ ಬದುಕೆರೆ ಇತ್ತುಂಡ ಕೃಷ್ಣ ತೂಪೇರ್ ಅಂದ್ ರಾತ್ರಿ ದಾದ ಮಲ್ಪ ರಾತ್ರಿ ಅಂಡಲ ಬಾಲೆ ಫುಲ್ ಮೂರ್ಛಾ ಅವಸ್ಥೆಡ್ ಉಂಡು ದಾಲ ಪನೊಂದಿಜ್ಜಿ ದಾಲ ಲಕ್ಕೊಂದಿಜ್ಜಿ ಫುಲ್ ಟೈಫಾಯ್ಡ್ ಆತಂದಿತ್ತ ದಾದ ಮಲ್ಪ ನನ್ ಗೊತ್ತಂದಿಜ್ಜಿ ಡಾಕ್ಟರ್ ಬೋಸ್ತಪ್ ಅಂತಾರೆ ಎನ್ನಡ ಬೇತೆ ಔಷಧಿನೇ ಇಜ್ಜಿ ಒಂದು ಕಕ್ಕೊಂದುಂಡು ಎಂಕ್ ಬೇತೆ ಔಷಧಿನಿ ಇಜ್ಜಿ ಪನ್ನಿ ಬೊಕ್ಕ ದಾದ ಮಲ್ಪೆರ್ ಅವ್ ಬಾಲೆನ್ ಪತ್ತುದು ಗೌರ್ಮೋಹನ್ ಕೃಷ್ಣನ ವಿಗ್ರಹದ ಎದುರು ಪೋಪೆರ್ ಕೃಷ್ಣನ ಕಾರಡಿತ್ತಿ ನಾವು ತುಳಸಿಂದೆತ್ತ ಪ್ರಭುಪಾದ್ನ ಬಾಯ್ದ ಉಲೈ ಪಾಡ್ವೆರ್ ಚೂರ್ ಪೊರ್ತಾಯಿ ಬೊಕ್ಕ ಚೂರ್ ಗಂಟೆ ಆಯಿ ಬೊಕ್ಕ ಟೈಫಾಯ್ಡ್ ತನ್ನಾತಿ ಕಮ್ಮಿ ಆಪುಂಡು. ನೆಕ್ಸ್ಟ್ ದಿನ ಬಾಲೆ ಫುಲ್ ನಾರ್ಮಲ್ ದಾಲ ಇಜ್ಜಿ ದಾಲ ಟೈಫಾಯ್ಡ್ ದಾಲ ಒಂಜಿ ಚಿನ್ನನೆ ಇಜ್ಜಿ. ನೆಕ್ಸ್ಟ್ ದಿನ ನಿದ್ರೆಡ್ದು ಮಾತೆರ್ ಲಕ್ಕುನಾಗ ಅಭಯ ಚರಣ್ ಕಂಪ್ಲೀಟ್ಲಿ ಫೈನ್ ಆದುಪ್ಪೆರ್ ಜಸ್ಟ್ ಒಂಜಿ ತುಳಸಿನ್ ಬಾಯ್ದ ಉಲದಿ ನೀರಿ ಕೊಟ್ಟೆ. ಸೊ ಅದಕ್ಕೋಸ್ಕರ ನಮ್ಮ ವೈಷ್ಣವನಕ್ಲ ಒಂಜಿ ಕ್ರಿಯೆನ್ ನಾರ್ಮಲ್ ಕ್ರಿಯೆ ಅಂದೆನರಬಲ್ ಸಮಥಿಂಗ್ ನಮಕ್ ತೊಚ್ಪಾರ್ ನಮಕ್ ಅರ್ಥ ಮಲ್ಪಾವೆರಕಿ ಭಗವಂತ ಗೇತ್ ಶಕ್ತಿ ಉಂಡು ಆರ್ ಎಲ್ಲಿಯಡ್ದು ನಮಕ್ ತೊಚ್ಪಾವೆರ್ ಒಂದು ಮಾತೆ ಅನ್ ಕೋಡೆ ಪಂತಜಿ ಬಿಕಾಸ್ ಎಂಕೊಂದು ಎಕ್ಸಾಕ್ಟ್ ಸೆಂಟೆನ್ಸ್ ಬೋರ್ಡ್ ಇಜಿನ ಒಂಜಿ ಅಂಚಿ ಅಂಡ ಬೊಕ್ಕ ರಾಂಗ್ ಇನ್ಫಾರ್ಮೇಶನ್ ಪೋಪುಂಡು ಅದಕ್ಕೋಸ್ಕರ. ಓಕೆ, ಸೊ ಟೈಫಾಯ್ಡ್ ನಿಂದ ಅನಾರೋಗ್ಯಕ್ಕೆ ಒಳಗಾಗಿತ್ತು ಬೊಕ್ಕ ದಾದಾಂಡ ಅರೆಗ ಸರಿ ಮಲ್ಪೇರ್. ಮೂಜಿ ವರ್ಷ ಆಯ್ ಬೊಕ್ಕ ಆಯ್ತಾ ಬೊಕ್ಕ ಮೂಜಿ ವರ್ಷ ಆಯ್ ಬೊಕ್ಕ ಅವನ ಬಟ್ಟೆಗೆ ಬೆಂಕಿ ಹಚ್ಚಿಕೊಂಡಿತ್ತು. ನಾನ ಜೋಕುಲ್ ಗೊಬ್ಬೊಂದುಪ್ಪೇರ್ ಕರೆಕ್ಟ್ ದಾದನ ಒಂಜಿ ಅಂಚಿಂಚಿ ಕಿತಾಪತಿ ಅಂಡ್ ಏನ ಬೇಚ ಅಂಗಿಗು ಬೆಂಕಿ ಪೊತ್ತುಂಡು ಎಂತ ದಾದ ಒಕ್ಕ ಏರ ಒಂಜಿ ಬತ್ ಒಂಜಿ ವ್ಯಕ್ತಿ ತೋಜೊಂದುಂಡು ಏರನ್ ತೋಜೊಂದಿಜ್ಜೆರ್ ಅವೆನ್ ಪೊತ್ತಿನ ಸೂರ್ನ ದಾದ ಮಲ್ಪೆರ್ ದೆಪ್ಪೆರ್ ಅಲ್ಪಡ್ ಒಕ್ಕ ಅರೆಗ್ ಸೇಫ್ ಆದ್ ಎಲ್ಲಾ ಕಡೆ ಕೊಡೇರ್ ಏರಂದ್ ಗೊತ್ತಾಯಿಚಾರೆ ಮೂಜಿ ವರ್ಷದ ಬಾಲಿಗೆ ಏರಂದ್ ಅವ್ ಗೊತ್ತಾಂದಿತ್ತಿಜ್ ಬಟ್ ಅರ್ ಪನೊಂದಿತ್ತೆರ್ ಏರ ಇತ್ತೇರ್ ಅವ್ ಜನ ಐ ಸ್ಟಿಲ್ ಅವ್ ಏರಂದ್ ನೆನಪಾವೊಂದಿಜ್ಜಿ. ಸೊ ಅಭಯ್ ತನ್ನ ಕಾಲಿನ ಮೇಲೆ ಸಣ್ಣ ಗಾಯದ ಗುರುತು ಕೊಂಡಿದ್ದರು ರಕ್ಷಿಸಲ್ಪಟ್ಟನು. ಸೊ ಐತ ಒಂಜಿ ಗಾಯದ ಗುರುತುಲ ಇತ್ತ. 4 ವರ್ಷ ಆನಾಗ ಕಲ್ಕತ್ತಾದಲ್ಲಿ ತೀವ್ರವಾಗಿ ಪ್ಲೇಗ್ ಬೈದಿತ್ತಂಡು. ಪ್ಲೇಗ್ ಎಂಚ ಬರ್ಕೊಂಡು ಪ್ಲೇಗ್ ಒಯ್ತ ನಿಮಿತಿ ಅದ್ ಬರ್ಕೊಂಡು ಎಲಿ ತುಚ್ಚದು ಆ ಟೈಮ್ ಖಾಲಿ ಭಾರತ ಮಾತ್ರ ಆತಿತ್ತು ಎಂಚ ಕೊರೋನಾ ಮಾತ ಕೊಡಿ ಸ್ಪ್ರೆಡ್ ಆಂಡ್ ಅಪಾಗ ಪ್ಲೇಗ್ ಮಾತ ಕೊಡಿ ಸ್ಪ್ರೆಡ್ ಆಂದಿತ್ತಂಡು ದಾಲ ಔಷಧಿ ಇತ್ತಿಜ್ ಬಿಕಾಸ್ ನಮ್ಮ ಒಂಜಿ ಸಮಾಜ ಅಂಚ ಕ್ಲೆನ್ಸ್ ಹೊಂದಿಜ್ಜಿ ಹೈಜೀನ್ ಇತ್ತಿಜಿ ಅದಕ್ಕೋಸ್ಕರ ಮಾತು ಕೊಡಿಟ್ಟ ಹೊಂದಿತ್ತಂಡು. ಸೊ ಆ ಟೈಮ್ಡ್ ಎಷ್ಟೋ ಜನ ಸೈಯೊಂದಿತ್ತೇರ್. ಸೊ ಆ ಟೈಮ್ ದಾದ ಇತ್ತಂಡು ಹರೇ ಕೃಷ್ಣ ಮಹಾಮಂತ್ರ ಸಂಕೀರ್ತನೆ ಆಗುತ್ತಂಡು. ಬೆಂಗಾಲಿಡ್ ಹಿಂದೂ ಬೊಕ್ಕ ಮುಸ್ಲಿಂ ಮಾತ ಒಟ್ಟಿಗೆ ಇತ್ತೇರ್. ಸೊ ಆ ಟೈಮ್ ಮಾತ ಭೇದ ಭಾವ ಇಜ್ಜಂದೆ ಮಾತೆಲ್ಲ ಒಟ್ಟಿಗೆ ಬತ್ತ ಹರೇ ಕೃಷ್ಣ ಮಹಾಮಂತ್ರ ಪಂದಾಯಿ ಬೊಕ್ಕ ಇಮಿಡಿಯೇಟ್ಲಿ ಚೂರ್ ದಿನ ಆಯ್ ಬೊಕ್ಕನೆ ಕಡಿಮೆ ಆಂಡ್ ಅವ್ ಪ್ಲೇಗ್ ಬರ್ಪುನ ಕಂಪ್ಲೀಟ್ಲಿ ಕಡಿಮೆ ಆಂಡ್ ನಮಕೊಂದು ಗೊತ್ತಿತ್ತಂಡ ಕೊರೋನಾ ಬನ್ನಾಗ ಪನೊಂದಿತ್ತಂಡ ಆಕ್ಚುಲಿ ನಮ್ಮ ಐಟರ್ದ ಸೇವ್ ಆತ ಕೊರೋನಾ ಬತ್ತಾಯಿ ಬೊಕ್ಕನೆ ನಮ್ಮ ಗೀತಾ ಕ್ಲಾಸಸ್ ಜಾಯಿನ್ ಆತೀನಿ ಕರೆಕ್ಟ್ ಎಂಜನ ಒಂಜಿ ನೆಮ್ಮದಿ ತಿಕ್ಕಂಡು. ಸೊ ಕೃಷ್ಣ ಏಪಲ ಬುಡ್ದು ಕೊರ್ಪುಜೆರ್ ನಮ್ಮ ನಿಜವಾದ ಭಗವಂತನ ಕಾರಣ ನಿಜವಾದ ಪತ್ತಂಡ ಆರು ಬುಡ್ದು ಕೊರ್ಪುಜೆರ್. ಸೊ ಒಂದೊಂದು ಎಕ್ಸಾಂಪಲ್ ಹಳೆಯ ಬಾಬಾಜಿ ಕಲ್ಕತ್ತಾದ್ಯಂತ ಹರೇ ಕೃಷ್ಣ ಸಂಕೀರ್ತವನ್ನು ಆಯೋಜಿಸಿದರು. ಸೊ ಧರ್ಮ ಭೇದವಿಲ್ಲದೆ ಎಲ್ಲರೂ ಸೇರಿದರು. ಸ್ವಲ್ಪ ಸಮಯದ ನಂತರ ಪ್ಲೇಗ್ ಕಡಿಮೆ ಆಯ್ತು. ಚೂರ್ ದಿನತ್ತ ಬೊಕ್ಕನೆ ಪ್ಲೇಗ್ ಕಮ್ಮಿ ಆಂಡ್. ಓಕೆ, ಎಸ್ ನೆಕ್ಸ್ಟ್ ಏರಂಡಲ ಓದನಕಲ್ಲ ಅಶ್ವಿನಿ ಮಾತಾಜಿ. ಗೌರ್ಮೋಹನ್ ಅವರ ಮನೆಯಲ್ಲಿ ನಿಯಮಿತವಾಗಿ ಸಾಧುಗಳನ್ನು ಸ್ವೀಕರಿಸುತ್ತಿದ್ದರು ಮತ್ತು ಅವರು ಯಾವಾಗಲೂ ಅವರನ್ನು ಕೇಳುತ್ತಿದ್ದರು, ದಯವಿಟ್ಟು ನನ್ನ ಮಗನನ್ನು ಆಶೀರ್ವದಿಸಿ, ಇದರಿಂದ ಶ್ರೀಮತಿ ರಾಧಾರಿಯು ರಾಧಾರಿ ಅಂತ ಬರ್ತಿದ್ದಾರೆ ಇಲ್ಲಿ. ಟ್ರಾನ್ಸ್ಲೇಷನ್. ರಾಧಾರಾಣಿಯು ಅವನಿಂದ ಸಂತೋಷ ಪಡುತ್ತಾಳೆ.
ಮತ್ತು ಅವಳ ಆಶೀರ್ವಾದವನ್ನು ನೀಡು. ಅವರ ಬಾಲ್ಯದ ಹೆಸರುಗಳಾದ ಮೋತಿ, ನಂದುಲಾಲ್, ನಂದು ಮತ್ತು ಕೋಚಾ ಜೊತೆಗೆ ಅವರ ಅಜ್ಜಿ ಅವರನ್ನು ಕಕೌರಿಗಳ ಮೇಲಿನ ಪ್ರೀತಿಯಿಂದ ಕಕೌರಿ ಮುಖಿ ಎಂದು ಕರೆದರು. ಜನನಿಬಿಡ ರಸ್ತೆ ಬದಿಯಲ್ಲಿ ಮಾರಾಟಗಾರರು ಅಡುಗೆ ಮಾಡುವುದನ್ನು ವೀಕ್ಷಿಸಲು ಅವರು ಇಷ್ಟಪಟ್ಟರು ಮತ್ತು ಅವರ ಬಟ್ಟೆಯ ಒಳ ಮತ್ತು ಹೊರಗಿನ ಎಲ್ಲಾ ಪ್ಯಾಕೆಟ್ಗಳು ತುಂಬುವವರೆಗೆ ಅವರಿಂದ ಮತ್ತು ನೆರೆಹೊರೆಯವರಿಂದ ಕಕೌರಿಗಳನ್ನು ಸ್ವೀಕರಿಸಲು ಇಷ್ಟಪಡುತ್ತಿದ್ದರು. ಓಕೆ, ಹರೇ ಕೃಷ್ಣ. ಆಕ್ಚುಲಿ ಒಂದು ಕನ್ನಡ ಟ್ರಾನ್ಸ್ಲೇಷನ್ ಅನ್ನೋದ ಚೂರ್ ಅಂಚೆ ಆಗ್ತದೆ. ಓಕೆ, ನಾನು ಎಲ್ಲ ತೂಪ ಕರೆಕ್ಟ್ ಮಾಡ್ತಾರೆ ಮಾತಾ ಮುಲ್ಪ ರಾಧಾರಾಣಿ. ಓಕೆ, ರಾಧಾರಾಣಿ. ಸೊ ವರದಾದ ಅಂಡ್ ಎಕ್ಸ್ಪ್ಲೇನ್ ಮಲ್ಪ ಒಂದು ಕಕೌರಿ ಆಯ್ತು, ಒಂದು ಕಚೋರಿ. ಓಕೆ, ಸಾರಿ ಫಾರ್ ದಟ್. ಅಕಲ್ ಟ್ರಾನ್ಸ್ಲೇಷನ್ ಮಲ್ತ್ ಕೊಡ್ತಾರೆ ಅರ್ಜೆಂಟ್ಗೆ. ಆಕ್ಚುಲಿ ಕನ್ನಡ ಇತ್ತು PPTs ಇನಿಯ ಟ್ರಾನ್ಸ್ಲೇಷನ್ ಮಲ್ಪದೇನಿ. ಸೊ ಇಮಿಡಿಯೇಟ್ ಆ ಟ್ರಾನ್ಸ್ಲೇಷನ್ ಮಲ್ತ್ ಕೊಡ್ತಾರೆ. ನಾನು ಓಪನ್ ಮಂದಿಸಿ ನಾನು ಇಂಗ್ಲಿಷ್ ಓದುದು ಬರ್ತೇ ಮುಲ್ಪ ತೂನಾಗ ಕನ್ನಡ ಅಂಚಿಂಚ ಆತ ಮಾತು. ಓಕೆ ತೂಕ. ಸೊ ಗೌರ್ ಮೊಹಂದೆ ನನ್ನ ಆರ್ ಏಪಲ ಪ್ರಭುಪಾತ್ ಪನ್ನೊಂದಿತ್ತಾರೆ ಲೆಕ್ಚರ್ಸ್ ಮಾತ ಆರ್ನ ಪೊಪ್ಪನ ಬಗ್ಗೆ ಆರ್ ಪನ್ನೊಂದಿತ್ತಾರೆ ದಿನೋಲ ಆರ್ ಶ್ರೀಮಂತದಾನೆ ಆತ್. ಗೌರ್ ಮೊಹಂದೆ ಮಸ್ತ್ ಶ್ರೀಮಂತ ಇಲ್ಲದಕ್ಕಲ್ಲಂದ್ ಏನ್ ನೋಡ್ಚಿ ನಮ್ಮ ಲೆಕ್ಕನೆ ಮಿಡಲ್ ಕ್ಲಾಸ್. ಬಟ್ ಪ್ರಭುಪಾತ್ ಪಂತರ್ ಆ ಟೈಮ್ ಎಂಚಿನ ಒಂಜಿ ಮಾನವೀಯತೆ ಉಪ್ಪಡೆ ಇಜ್ಜ ಒಂಜಿ ಜನಕ್ಲೆಗ್ ಹೆಲ್ಪ್ ಮಲ್ಪುನ ಒಪ್ಪಡ ಮಾತೆರ್ನಲ ಉಲ ಇತ್ತಂಡ್ ಆ ಟೈಮ್. ಗೌರ್ ಮೊಹಂದೆ ಜಸ್ಟ್ ನಾರ್ಮಲ್ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಜನ ಆಂಡಲ ದಿನೋಲ ಆರ್ ಅಟ್ಲೀಸ್ಟ್ 4-5 ಸಾಧು ನಕ್ಲೆಗ್ ಇತ್ತದ ಸಾಧು ನಕ್ಲತ್ ಆಪಾಗದ ಸಾಧು ನಕ್ಲ್ ಬಾರಿ ಎಡ್ಡೆ ಇತ್ತ ವಿತ್ ನಾಲೆಜ್ ಅಕಲ್ ಆಶೀರ್ವಾದ ಮಲ್ತಿನ ನಿಜವಾತಿನ ಆಶೀರ್ವಾದ ಇತ್ತ ಸಾಧು ನಕ್ಲೆಗ್ ಒಣಸ್ ಕೊಡ್ಚಿ ಕಾಸ್ ಮಾತ್ರ ಬೋಡ್ ದುಂಬ ಅಂಚೆ ಎತ್ತಚ್ ಅಕಲ್ ಇಲ್ಲ ಬತ್ ಇಲ್ಲಾಗಿಲ್ಲ ಎತ್ತೊಂದಿತ್ತಾರ ಜನಕಲ್ ಅಟ್ಲೀಸ್ಟ್ 4 ಸಾಧು ನಕ್ಲೆನ ಗೌರ್ ಮೊಹಂದೆ ದಿನೋಲ ಲೆತ್ತೊಂದಿತ್ತಾರ ದಿನೋಲ. ಓಕೆ, ದಿನ ಐತ ಬೋಕ ಅರೆಗ್ ಪ್ರಸಾದ ಕೊರೊಂದಿತ್ತಾರ ಭಗವಂತನ ಅಕ್ಲೆಗ್ ಸಂತೋಷ ಆಯ್ಬೋಕ. ಪ್ರಭುಪಾದ ಅಪ್ಪಗ ಬೈ ಚರಣ್ ಆರೆಗ್ ಆಶೀರ್ವಾದ ಮಲ್ಪವರೆ. ಎಂಚಿನ ಆಶೀರ್ವಾದ ಇಂಬೆ ರಾಧಾರಾಣಿನ ಸೇವಕ ಆವಾಡು, ರಾಧಾರಾಣಿನ ಸೇವಕ ಆವಾಡು ಪನ್ಪಿನ ಒಂಜಿ ಆಶೀರ್ವಾದ ಕೊರ್ಲೆ ಅಂದ ಅಭಯ ಗೌರ್ ಮೊಹಂಡೆ ಪನ್ನೊಂದಿತ್ತಾರ. ಸೊ ಅದಕ್ಕೋಸ್ಕರ ಆರ್ ಕೃಷ್ಣ ಬುಕ್ ಬರೆನಾಗ 17th ಅಧ್ಯಾಯ 17th ಕ್ಯಾಂಟೋ 17th ಸ್ಕಂದ ಶ್ರೀಮದ್ ಭಾಗವತಂ ಅಲ್ಲಿ ಎಲ್ಲಿಯ ಮಲ್ತಿ ಕೃಷ್ಣ ಬುಕ್ ಅಂದ್ ಬರೆಯರು. ಅವ್ ಬರೆನಾಗ ಫಸ್ಟ್ ಒಂದು ಫುಲ್ ಪುಸ್ತಕನ ಆರ್ನ ಪೊಪ್ಪಗಾರ ಡೆಡಿಕೇಟ್ ಮಾಡ್ತಾರ. ಆರ್ನ ಪೊಪ್ಪಗಾರ ಡೆಡಿಕೇಟ್ ಮಾಡ್ತಾರ ಬಿಕಾಸ್ ಆರ್ ಪನ್ಪೇನ್ ಎಲ್ಲಿಯಡ್ದ ಎಂಕ ಆರ್ ಇಂಚ ತೂದಿತ್ತರ್ ಪಂಡ ಯಾನ್ ಡಿವೋಟಿ ಆಯ್ರೆ ಏನ ಪೊಪ್ಪನೆ ಕಾರಣ ಅಂದಾರ್ ಪಂತರ್. ಸೊ ಅಪ್ಪ ಮಗನ ಸಂಬಂಧ ಮುಲ್ಪ ನಮ್ಮ ತೂವಲಿ ಏತೊಂಜಿ ಮೋಕೆ ಆರ್ ಪನ್ಪೆರಿ ಅನ್ನ ಪೊಪ್ಪಗೆ ಯಾನ್ ಬ್ಯಾರಿಸ್ಟರ್ ಗೆ ಒಂದು ಪಿದಾಯಿ ದೇಶ ಪೋದು ಬ್ಯಾರಿಸ್ಟರ್ ಗೆ ಒಂಜಿ ಲಾ ಆ ಟೈಮ್ ಲಾ ಮಾತ ಜಾಸ್ತಿ ಇತ್ತು. ಗಾಂಧೀಜಿ ಅವೇನೆ ಮಲ್ದಿತ್ತ ಅಂಡ್ ಪ್ರಭುಪಾತ್ ಪಂತರ್ ಎನ್ನ ಪೊಪ್ಪಗ ಅವ್ ಇಷ್ಟ ಇತ್ತಜಿ ಎನ್ನ ಪೊಪ್ಪಗ ನಿಂಬೆ ಸಂಕೀರ್ತನೆ ಮಲ್ಪಾಡು ಮೃದಂಗ ಕಲ್ಪಾಡು ಪಂಪಿನ ಆಸೆ ಇತ್ತನಿ ಎನ್ನ ಪೊಪ್ಪಗ. ಅಂಚಿನ ಒಂಜಿ ಪೊಪ್ಪ ತಿಕ್ಕೆರೆ ಅನ್ ಏತ್ ಪುಣ್ಯ ಮಲ್ತೆನ ಅಂದ್ ಪ್ರಭುಪಾತ್ ಪಂತರ್. ಸೊ ಪ್ರಭುಪಾದ ಅವ್ ಒಂಜಿ ಲೆಕ್ಚರ್ ಉಂಡು ಅವ್ ಕೇಂದ್ರ ಆರ್ ಇಮೋಷನಲ್ ಆಗ್ತಾರ ಅವ್ ಪಂದ್ ಆರ್ ಇಮೋಷನಲ್ ಆಗ್ತಾರ. ಆರ್ ಪನ್ಪೆರ್ ಏತೊಂಜಿ ಪುಣ್ಯ ಮಲ್ಪೋಡ ಪುಣ್ಯ ಎಂಕ್ ಅಂಚಿನ ಒಂಜಿ ಪೊಪ್ಪನ್ ದೆತ್ತೋನರ ಆರ್ ಎಂಕ್ ಪ್ರತಿ ಒಂಜಿ ಆಧ್ಯಾತ್ಮಿಕ ಸ್ಟೇಜ್ ಎಂಕ್ ಆತ್ ಹೆಲ್ಪ್ ಮಲ್ತೆರ್ ಎಂಕ್ ದುಂಬು ಬರ್ರೆ. ಸೊ ಆರ್ ಕೃಷ್ಣ ಬುಕ್ ಫುಲ್ ಆರ್ನ ಪೊಪ್ಪಗ ಅಲ್ಪ ಎಂಕಲ್ ತೂವಲಿ ಫಸ್ಟ್ ಪೇಜ್ ನಾರ ಗೌರ್ ಮೊಹಂದೆ ಅಂದ್ ಬರೆತಾರ. ಸೊ ಐತ ಬೊಕ ಅವರ ಬಾಲ್ಯದ ಹೆಸರುಗಳು ಮೋತಿ, ನಂದುಲಾಲ್ ಮತ್ತು ನಂದು ಮತ್ತು ಕೋಚಾ ಪಂಪಿನ ಒಂಜಿ 4 ಉದಾಹರಣೆ ಉಂಡು. ಐತ ಬೊಟ್ಟಿಗೆ ಆರ್ನ ಅಜ್ಜಿ ಎಡ್ಡೆ ಕಚೋರಿ ಮಲ್ತೊಂದಿತ್ತೆ. ಕಚೋರಿ ಬೆಂಗಾಲ್ ಮಸ್ತ್ ಫೇಮಸ್. ಅವ್ ಪೊಟ್ಯಾಟೊ ಮತ್ತೆ ಸ್ಟಫ್ ಮಲ್ತೊಂಜಿ ಕಚೋರಿ ಅಂದ್ ಮಲ್ಪರ್ ಫ್ರೈ ಮಲ್ಪರ್. ಸೊ ಅರೆಗ್ ಕಚೋರಿ ಮುಖಿ ಅಂದ್ ಲೆತ್ತೊಂದಿತ್ತೆ ಬಿಕಾಸ್ ಅರೆಗ್ ಕಚೋರಿ ಬಣ್ಣ ಮಸ್ತ್ ಇಷ್ಟ ಪ್ರಭುಪಾದಕ್. ಸೊ ನಮ್ಮ ವ್ಯಾಸ ಪೂಜೆ ದಿನ ಅಂಚಿನ ಮಲ್ಪುಗ ಅಂದ್ ತುಕ
ಬಟ್ ಅರೆಗ್ ಅವ್ ಮಸ್ತ್ ಇಷ್ಟ ಇತ್ತಂಡ್ ಸೊ ಆರ್ ಪಿದಾಯಿ ಮಾತ ಪೋನಾಗ ಕಚೋರಿ ಶಾಪ್ ಅಂತ ತೂಂದಿತ್ತೇರ್ ಪಂಡ ಆತೊಂಜಿ ಅರೆಗ್ ಫೇವ್ರೇಟ್ ಇತ್ತಂಡ್ ಸೊ ಆರ್ನ ಫುಲ್ ಪಾಕೆಟೆಡ್ ಮುಲ್ಪ ಪಾಕೆಟ್ ಅಂದೆ ಫುಲ್ ಪಾಕೆಟೆಡ್ ಕಚೋರಿ ಪಾಡೊಂದು ಎಲ್ಲಿಯ ಬಾಲೆಗ್ ದಾದ ಗೊತ್ತುಂಡು ಮಾತ ಪಾಡೊಂದು ಕುಲೊಂದಿತ್ತೇರ್ ಇಂಕುಂದು ಸೊ ಅವೊಂಜಿ ಮುಲ್ಪ ಸ್ವೀಟ್ ಪಾಸ್ ಟೈಮ್ ಪ್ರೊಪರ್ನ ತೂವೊಲಿ ಇಂಚ ಆರೊಂಜಿ ಕೃಷ್ಣ ಪ್ರಜ್ಞೆನ್ ಎಲ್ಲಿಯಡ್ದೆ ಅದ್ ಸ್ಟಾರ್ಟ್ ಮಲ್ತಿನ ಬೊಕ ಎಂಚ ಆರ್ನ ಒಪ್ಪ ಒಂದು ಪೇಂಟಿಂಗ್ ರಾಧಾ ಗೋವಿಂದ ಇಲ್ಲಡ್ ಆರ್ನ ಒಂಜಿ ಇಲ್ಲಡ್ ರಾಧಾ ಕೃಷ್ಣನ ವಿಗ್ರಹ ಇತ್ತಂಡು ಒಪ್ಪ ದಿನೋಲ ಪೂಜೆ ಮಲ್ಪುನಂತ ತೂದು ಎಲ್ಲಿಯ ಬಾಲೆ ಪನ್ಪುಂಡು ಎಂಕ್ಲ ಒಂಜಿ ರಾಧಾ ಕೃಷ್ಣ ಬೋಡಿ ಯಾನ್ಲ ಆರ್ತಿ ಮಲ್ಪ ಎಲ್ಲಿ ಒಪ್ಪುನಾಗ ಪ್ರಭುಪಾದ್ ಸೊ ಅರೆಗ್ಲ ಒಂಜಿ ಚೂರು ಮಲ್ಲೈ ಬೊಕ್ಕ ಆರ್ನ ಪೊಪ್ಪ ಅರೆಗ್ಲ ಒಂಜಿ ವಿಗ್ರಹ ಕೊರ್ದೇರ್ ಪಂಡ ಎಕ್ಸಾಕ್ಟ್ ವಿಗ್ರಹ ಆತ್ ಸೊ ದಟ್ ಆರ್ ಕಲ್ಪಾಡು ಅಂದ್ ಎಂಚಿನ ಆರ್ ಪೊಪ್ಪಂತೂದ್ ಆರ್ನ ವಿಗ್ರಹಗ್ಲ ಅಂಚನೆ ಆರ್ತಿ ಮಲ್ತಂದಿತ್ತೇರ್ ಕಾಂಡೆಲ್ ಅಕ್ಕನಾಗ ಪ್ರಭುಪಾದ್ನ ಪೊಪ್ಪ ಗೌರ್ಮೋಹನ್ಗೆ ಆರ್ತಿ ಮಲ್ತಂದಿತ್ತೇರ್ ಪೊಪ್ಪಂತೂದ್ ಮಗಲ್ ಆರ್ತಿ ಮಲ್ತಂದಿತ್ತೇರ್ ಆರ್ನ ವಿಗ್ರಹ ಆ ವಿಗ್ರಹದ ಪುದ ರಾಧಾ ಗೋವಿಂದ ರಾಧಾ ಗೋವಿಂದ ಅಂದಿತ್ತೇರ್ ಆರ್ ಬಿಕಾಸ್ ಆರ್ನ ಇಲ್ಲದ ಎದುರು ಒಂಜಿ ಎಲ್ಲಿಯ ಒಂಜಿ ಮಂದಿರ ಇತ್ತಂಡ್ ಮಲ್ಲ ಅತ್ತ ಜಸ್ಟ್ ಒಂಜಿ ಎಲ್ಲಿಯ ಮಂದಿರ ಆ ವಿಗ್ರಹದ ಪುದ ರಾಧಾ ಗೋವಿಂದ ದಿನೋಲ ಆರ್ ಪೋದು ಇಮ್ಯಾಜಿನ್ ಮಲ್ಪರೆ ಸಾಧ್ಯ ನಾಲ್ ಗಂಟೆ ಪೋದಾರು ಉಂತೊಂದಿತ್ತಾರ ವಿಗ್ರಹದ ಎದುರು ಆರು ಬೊಕ್ಕ ಆರ್ನ ಮೆಗ್ದಿ ದಿನೋಲ ಪೋದು ಆರ್ನ ಪೊಪ್ಪಾತ್ ಆರ್ನ ಒಂಜಿ ಸೇವಕ ಇತ್ತೇರ್ ಆರ್ನೊಟ್ಟಿಗೆ ಪೋದು ಆರ್ ಏಪಲ ಆ ವಿಗ್ರಹದ ದರ್ಶನಗೆ ತಂತೆ 4 ಗಂಟೆ ಓ ಎಲ್ಲಿಯ ಬಾಲ 4 ಗಂಟೆ ವಿಗ್ರಹದ ದರ್ಶನಗೆ ಕುಂತೊಂದ ವಿಗ್ರಹನೆ ತೂಂದಿಪ್ಪುಂಡು ಓ ಸಾಧಾರಣ ಬಾಲ ಅವು ತೂದ್ ಆರ್ ಪಂಚ ಎಂಕ್ಲ ಆರಾಧನೆ ಮಲ್ಪರ ಬೋಡಿಲ್ಲಾಡ್ ಆರ್ನ ವಿಗ್ರಹದ ಪುದ ರಾಧಾ ಗೋವಿಂದ ಅಂತಿದ್ದಾರ ಎಂತ ಬೊಕ ನಮಕ್ ಯಾನ್ ಕೋಡೆ ಆತ ಎಕ್ಸ್ಪ್ಲೇನ್ ಮಲ್ತೆ ರಥಯಾತ್ರೆ ಲೀಲೆನ್ ರಥಯಾತ್ರೆ ಎಂಚ ಮಲ್ತೆರ್ ಅಂದ್ ಪ್ರಭುಪಾದ್ ಸೊ ಎಸ್ ನೆಕ್ಸ್ಟ್ ಏರೋದ್ ಬೇರೆ ಒಂದನ್ನು ದೀಕ್ಷಿತ್ ಪ್ರಭುಜಿ ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಈ ಸ್ಥಳವು ಠಾಕೂರ್ ಬರಿ ರಾಧಾ ಗೋವಿಂದಜಿ ನನ್ನ ಜೀವನ. ಅದು ನನ್ನ ಈ ಆಧ್ಯಾತ್ಮಿಕ ಜೀವನದ ಆರಂಭ ಮತ್ತು ಬಹಳ ವರ್ಷಗಳ ನಂತರ ರಾಧಾ ಗೋವಿಂದಜಿ ನನ್ನನ್ನು ಬೆಳೆದಿದ್ದಾರೆ. ಆದ್ದರಿಂದ ಇದು ಅವರ ದಯೆ. ಆದ್ದರಿಂದ ಪ್ರಾರಂಭವು ಒಂದೇ ವಿಷಯವಾಗಿತ್ತು, ರಾಧಾಕೃಷ್ಣ ದೇವರ ಆರಾಧನೆ ಮತ್ತು ರಥಯಾತ್ರೆಯ ಪರಿಚಯ. ಅದನ್ನೇ ನಾನು ಪ್ರಪಂಚಾದ್ಯಂತ ದೊಡ್ಡ ಪ್ರಮಾಣದಲ್ಲಿ ಮತ್ತು ವ್ಯಾಪಕ ಪ್ರಮಾಣದಲ್ಲಿ ಮಾಡುತ್ತಿದ್ದೇನೆ. ರಾಧಾ ಗೋವಿಂದ ದೇವಸ್ಥಾನದ ಬಾಗಿಲಲ್ಲಿ ನಿಂತು ರಾಧಾ ಗೋವಿಂದ ಮೂರ್ತಿಗೆ ಪ್ರಾರ್ಥನೆ ಸಲ್ಲಿಸಿದ್ದು ನನಗೆ ನೆನಪಿದೆ. ನಾನು ಗಂಟೆಗಟ್ಟಲೆ ಒಟ್ಟಿಗೆ ನೋಡುತ್ತಿದ್ದೆ. ದೇವರು ತನ್ನ ಓರೆಯಾದ ಕಣ್ಣುಗಳಿಂದ ತುಂಬಾ ಸುಂದರವಾಗಿದ್ದನು. ಶ್ರೀಲ ಪ್ರಭುಪಾದರು ರಾಧಾ ಗೋವಿಂದ ಮಂದಿರದಲ್ಲಿ ಮಾತನಾಡಿ ಮಾರ್ಚ್ 24 ಕೋಲ್ಕತ್ತಾ. ಹರೇ ಕೃಷ್ಣ. ಸೊ ಪ್ರಭುಪಾದ್ ಒಂಜಿ ಆರ್ ಲೆಕ್ಚರ್ ಕೊರ್ನಾಗ ಆರ್ ಪನ್ಪೆರ್ ಇನಿಲ ಉಂಡು ಅವ್ ಮಂದಿರ ರಾಧಾ ಗೋವಿಂದ ಬೊಕ ಪ್ರಭುಪಾದ್ನ ವಿಗ್ರಹ ಉಂಡು, ರಾಧಾ ಗೋವಿಂದ ವಿಗ್ರಹ. ಸೊ ಆರ್ ಎಲ್ಲಿ ಒಪ್ಪುನಾಗ ಆ ವಿಗ್ರಹ ತೂಂತೆರ್ ಗಂಟೆ ಗಟ್ಟಲೆ ಯಾರ್ ಪನ್ಪೆರ್ 1 ಗಂಟೆ 2 ಗಂಟೆ ಅತಿ ಯಾನ್ ಗಂಟೆ ಗಟ್ಲೆ ತೂಂದಿತ್ತೆ ಅವ್ ರಾಧಾ ಗೋವಿಂದ ವಿಗ್ರಹ. ನಮ್ಮ ಟೆಂಪಲ್ಗ್ ಮಾತ ಪೋಪ ಏತ್ ಗಂಟೆ ಬುಡ್ಲೆ ಏತ್ ಸೆಕೆಂಡ್ ತುಪ್ಪ ನಮಕ್ಕೆ ಗೊತ್ತಿತ್ತ ಇಂಚ ತುಪ್ಪ ಅಂಚಿ ಪೋಪ. ಸೊ ನಮಕ್ ಅಟ್ಯಾಚ್ಮೆಂಟ್ ಇಜ್ಜೆ ಆಂಡ ನಿತ್ಯ ಸಿದ್ಧ ಐಕೋಸ್ಕರ ಯಾನ್ ಮಂದಿತ್ತೆ ಕೋಡೆನೆ ಪ್ರಭುಪಾದ ಸಾಧಾರಣ ವ್ಯಕ್ತಿಯತ್ ಆರ್ ಗೋಲೋ ಕೊಡ್ದು ಬೈದಿನ. ಸೊ ನ್ಯಾಚುರಲ್ ಅಟ್ಯಾಚ್ಮೆಂಟ್ ಅವ್ ಉಂಡು ಆಲ್ರೆಡಿ. ಸ್ವಲ್ಪ ರಡ್ಡು ವಸ್ತು ಯಾನ್ ಮಾತ ಕೊಡಿಗೆ ಪೊಯ ಒಂಜಿ ರಥಯಾತ್ರೆಯನ್ನು ಎಲ್ಲಿ ಉಪ್ಪುನಾಗ ಏನ್ ಮಲ್ತಿತ್ತೆ ಇನ್ ವಿಶ್ವಾದ್ಯಂತ ಒಂದುಂಡು ನೆನಜಿ ರಾಧಾಕೃಷ್ಣ ಆರಾಧನೆ ಅವೆನ್ ಯಾನ್ ಇಲ್ಲಡ್ ಎಲ್ಲಿ ಉಪ್ಪುನಾಗಲೇ ತೂಂದಿತ್ತೆ ಇನ್ ವಿಶ್ವಾದ್ಯಂತ ಆ ಒಂದುಂಡು. ಸೊ ಒಂದು ಪ್ರಭುಪಾದ್ನ ರಡ್ಡ್ ಮೇನ್ ನಮಕ್ ಆರ್ ತೊಚ್ಪಾದ್ ಕೊರ್ತೀನಿ ಎಲ್ಲಿ ಅಡ್ದ್ ಸೈತ ಬೊಕ್ಕ ಒಂದೆಲ್ಲ ಮುಟ್ಟಿಲಾಲ್ ಪ್ರೀ ಸ್ಕೂಲ್ ಒಂದು ಪ್ರಭುಪಾದ್ ಕಲ್ತಿನ ಜಾಗ ಇನ್ನಿಲ್ಲ ಉಂಡು ಕೋಲ್ಕತ್ತಾಡ್. ಇನ್ನಿಲ್ಲ ಮಾತ ಒಂಜಿ ಪ್ಲೇಸಸ್ ಉಂಡು. ಎಸ್ ನಮ್ಮ ಮಾಯಾಪುರ್ ಯಾತ್ರೆ ಪೋಪಾಂಡ ಮುಲ್ಪ ಮಾತ್ರ ಪೋಪನ ಇಜ್ಜೆ ಗೊತ್ತುಜಿ. ಬಟ್ ತೂಕ ಒಂಜಿ ದಿನ ಐಕೋಸ್ಕರ ಯಾತ್ರೆ ಮಲ್ಪುಗ ನಮ್ಮ ಪ್ರಭುಪಾದ್ನ ಮಾತ ಒಂಜಿ ಜಾಗ ವಿಸಿಟ್ ಮಾಡ್ತಾರ ಕೋಲ್ಕತ್ತಾಡ್ ಅಟ್ಲೀಸ್ಟ್. ಅಂಡ ಬಾಕಿ ಮಾತ ಕೊಡಿಟ್ಟುಂಡು ಬಟ್ ಅಟ್ಲೀಸ್ಟ್ ಆರ್ನ ಒಂಜಿ
ಪ್ರಾಥಮಿಕ ಆತಿನ ಜಾಗನ್ ತೂವೆರೆ. ಸೊ ಎಸ್ ಒಂಜಿ ಸ್ಲೈಡ್ ಮಲ್ಪುಗ ಬೊಕ ನಮ ಇನಿತ ಒಂಜೆನ್ ಎಲ್ಲೆ ನಮ ನೆಕ್ಸ್ಟ್ ಕಂಟಿನ್ಯೂ ಮಲ್ಪುಗ. ಎಸ್ ಹೇಮಲತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅಭಯ ಶಿಶು ವಿಹಾರದಲ್ಲಿ ಪಡೆದ ಶಿಕ್ಷಣದ ಜೊತೆಗೆ ಅವನು ಮೊದಲು ಬಲವಂತವಾಗಿ ಎಳೆದಾಡಿದನು. ಅವನು ತನ್ನ 5ನೇ ವರ್ಷದಿಂದ 8ನೇ ವರ್ಷದವರೆಗೆ ಮನೆಯಲ್ಲಿ ಖಾಸಗಿ ಪಾಠವನ್ನು ಸಹ ಪಡೆದನು. ಅವರು ಬಂಗಾಲಿ ಓದಲು ಕಲಿತರು ಮತ್ತು ಸಂಸ್ಕೃತ ಕಲಿಯಲು ಪ್ರಾರಂಭಿಸಿದರು. ನಂತರ 1904ರಲ್ಲಿ ಅವರು 8 ವರ್ಷದವರಾಗಿದ್ದಾಗ ಅಭಯ ಹಾರಿಸ್ನ ಮತ್ತು ಸೆಂಟ್ರಲ್ ರಸ್ತೆಗಳ ಮೂಲೆಯಲ್ಲಿರುವ ಹತ್ತಿರದ ಮಟ್ಟಿಲಾಲ್ ಸೇಲ್ ಪ್ರೀ ಸ್ಕೂಲ್ ಅನ್ನು ಪ್ರವೇಶಿಸಿದರು. 16 ವರ್ಷ ಆನಾಗ ಅಪ್ಪೆ ತೀರ್ದು ಪೋಯರಾಗ. ಒಂದು ಅಣ್ಣ ಒಂಜಿ ಜೀವನ ಆರ್ನ ಸ್ಟಡೀಸ್ ದ ಬಗ್ಗೆ ಪನ್ನೊಂದುಲ್ಲೆರ್ ಬೊಕ ಆರ್ನ ಅಪ್ಪೆ 14 ವರ್ಷ ಉಪ್ಪುನಾಗ ಆರ್ನ ಅಪ್ಪೆ ತೀರ್ದು ಪೋಯರ್. ಐತ ಬೊಕ ಆರ್ನ ಹೈಯರ್ ಎಜುಕೇಶನ್ ಸ್ಟಾರ್ಟ್ ಆಂಡ್ ಪ್ರಭುಪಾದ್ನ. ಐತ ಬೊಕ ಮದಿಮೆ ಬೊಕ ಗಾಂಧೀಜಿ ನಮ್ಮ ಚಳುವಳಿ ಎಂಚ ಇತ್ತುಂಡು ಒಂದೆಂಚ ಜಸ್ಟ್ ಓದದ್ ಪೋಯಿ ಜಾಸ್ತಿ ಎಕ್ಸ್ಪ್ಲನೇಷನ್ ಇಜ್ಜಿನೆಟ್ ಆರ್ನ ಇನ್ಫಾರ್ಮೇಶನ್ ಜಸ್ಟ್ ಉಂಟು. ಜನಾರ್ದನ್ ಪ್ರಭುಜಿ ಓದುವಾರ. ಇನ್ನು ಜಯವಂತ್ ಕುಮಾರ್ ಪ್ರಭುಜಿ. ಜಯಶ್ರೀ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. 1916ರಲ್ಲಿ ಅವರು ಕಾಲೇಜು ಪ್ರಾರಂಭಿಸಿದರು. ಅಭಯ್ ಸ್ಕಾಟಿಷ್ ಚರ್ಚಿಸ್ ಕಾಲೇಜಿಗೆ ಪ್ರವೇಶಿಸಿದರು. ಇದು ಕ್ರಿಶ್ಚಿಯನ್ ಶಾಲೆಯಾಗಿತ್ತು, ಆದರೆ ಬೆಂಗಾಲಿಗಳಲ್ಲಿ ಹೆಸರುವಾಸಿಯಾಗಿದೆ ಮತ್ತು ಅನೇಕ ವೈಷ್ಣವ ಕುಟುಂಬಗಳು ತಮ್ಮ ಮಕ್ಕಳನ್ನು ಅಲ್ಲಿಗೆ ಕಳುಹಿಸಿದರು. ಅಭಯ್ ಲಂಡನ್ಗೆ ಹೋಗಲು ಮತ್ತು ಶಿಕ್ಷಣದ ಹೆಸರಿನಲ್ಲಿ ಪಾಶ್ಚಾತ್ಯರ ಭ್ರಷ್ಟಾಚಾರಕ್ಕೆ ಒಡ್ಡಿಕೊಳ್ಳುವುದನ್ನು ಬಿಡುವುದಿಲ್ಲ ಎಂದು ಗೌರ್ ಮೋಹನ್ ಬಹಳ ಹಿಂದೆಯೇ ನಿರ್ಧರಿಸಿದ್ದರು. 1 ವರ್ಷಕ್ಕೂ ಹೆಚ್ಚು ಕಾಲ ಅಭಯ್ ಮತ್ತು ಇತರರು ಚೈತನ್ಯ ನಾಟಕವನ್ನು ಅಭ್ಯಾಸ ಮಾಡಿದರು. ಅಭಯ್ ಅದ್ವೈತ ಆಚಾರ್ಯನ ಪಾತ್ರವನ್ನು ನಿರ್ವಹಿಸುತ್ತಿದ್ದಾರೆ. ಪ್ರೇಕ್ಷಕರಲ್ಲಿ ಅನೇಕ ಜನರು ಅಳುತ್ತಿರುವುದನ್ನು ಗಮನಿಸಿದರು, ಏಕೆಂದರೆ ಆಟಗಾರರು ಉತ್ತಮ ತರಬೇತಿ ಪಡೆದಿದ್ದಾರೆ ಮತ್ತು ಅವರು ಪ್ರಾಮಾಣಿಕವಾಗಿದ್ದರಿಂದ ಪ್ರೇಕ್ಷಕರು ಭಾವುಕರಾದರು. ಅದು ಅಭಯ್ ಅವರ ಮೊದಲ ಮತ್ತು ಕೊನೆಯ ನಾಟಕೀಯ ಪ್ರದರ್ಶನವಾಗಿತ್ತು. ಅವರು ತಮ್ಮ ವಿಗ್ರಹವನ್ನು ಮುಚ್ಚಿದ ಪೆಟ್ಟಿಗೆಯಲ್ಲಿ ನಿವೃತ್ತಿಗೊಳಿಸಿದ್ದರು. ಒಂದು ರಾತ್ರಿ ತನ್ನ ಮೊದಲ ವರ್ಷದ ಕಾಲೇಜಿನ ನಂತರ ಅಭಯ್ ಅಸಾಮಾನ್ಯ ಕನಸು ಕಂಡನು. ಕೃಷ್ಣನ ದೇವತೆಯು ಅಭಯನಿಗೆ ಕಾಣಿಸಿಕೊಂಡನು. ನೀವು ನನ್ನನ್ನು ಈ ಪೆಟ್ಟಿಗೆಯಲ್ಲಿ ಏಕೆ ಇಟ್ಟಿದ್ದೀರಿ? ನೀನು ನನ್ನನ್ನು ಹೊರಗೆ ಕರೆದುಕೊಂಡು ಹೋಗಿ ಮತ್ತೆ ಪೂಜೆ ಮಾಡಬೇಕು ಎಂದು ಹೇಳಿದನು. ಅಭಯನು ತನ್ನ ವಿಗ್ರಹವನ್ನು ನಿರ್ಲಕ್ಷಿಸಿದ್ದಕ್ಕಾಗಿ ಪಶ್ಚಾತ್ತಾಪ ಪಟ್ಟನು ಮತ್ತು ಅವನು ತನ್ನ ನಿಯೋಜನೆಗಳ ಹೊರತಾಗಿಯೂ ಮನೆಯಲ್ಲಿ ರಾಧೆ ಮತ್ತು ಕೃಷ್ಣನ ಆರಾಧನೆಯನ್ನು ಪುನರಾರಂಭಿಸಿದನು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಎಸ್, ಸೊ ಪ್ರಭುಪಾದಗ ದುಂಬುಡ್ದ ಡ್ರಾಮಾಸ್ ಪಂಡ ಇಷ್ಟ ಐತೆ ನಿಮ್ಮ ಚೈತನ್ಯ ಮಹಾಪ್ರಭು. ಅವೊಂಜಿ ಭಗವಂತನ ನಮ್ಮ ಇಂಚ ಸಂಕೀರ್ತನೆ ಒಂದೇನ್ ಮಾತ ಮಲ್ಪ ಭಗವಂತನ ಬಗ್ಗೆ ಲೀಲೆ ಮಾತೊಂಡು ಅಂಚನೆ ಅದನ್ನ ಡ್ರಾಮಾಸ್ ಮಸ್ತ್ ಇಷ್ಟ. ನಮ್ಮ ಏಪಲ ಯಾತ್ರೆ ಮಲ್ಪನಾಗ ಒಂಜೊಂಜಿ ಡ್ರಾಮಾದಿ ಏರೆ ತುಕ್ಕ, ಸೊ ದಟ್ ಭಗವಂತಗ ಇಷ್ಟ ಆಪುಂಡು. ಸೊ ಒಂದೇನ್ ಪ್ರಭುಪಾದ್ ನಮಕ್ ಪುಷ್ಪಾತ್ ಕೊಲ್ಪೇರ್ ಐತ ಬೊಕ್ಕ ಮುಲ್ಪ ನಮ್ಮ ತೋರಿ ಯಾರೆಗೊಂಜಿ ಕನಸು ಪತ್ತೊಂದು ಇಂಚಿನ ಕನಸವು ಹೈಯರ್ ಸ್ಟಡಿಗೋಸ್ಕರ ಪಿದೈ ಪೋಡು ಪಂಪಿನ ಆಸೆ ಈವನ್ ಅನ್ನ ಪೊಪ್ಪಗಿತ್ತು. ನಮಕ್ ಮಾತೆಂಚ ಎನ್ನ ಬಾಲ್ ಎಡ್ಡೆ ಮಲ್ತ್ ಕಲ್ಪಾಡು ಬೊಕ್ಕ ಪಿದಾಯಿ ಪೋವಾಡು ಓದರ ಪ್ರಭುಪಾದ್ನ ಪೊಪ್ಪಗ ಅಂಚಿನ ಒಂಜಿ ಆಸೆ ಇತ್ತಜಿ ಯಾರ್ ಪಂಪೆರ್ ಒಂದುವೆ ದೇಶ ಇತ್ತದಾಯೆ ಸಂಕೀರ್ತನ ಮಲ್ಪಾಡು ಅಂದ. ಸೊ ಐತ ಬೊಕ್ಕ ಹೈಯರ್ ಸ್ಟಡೀಸ್ ಮಲ್ಪುನಾಗ ನಮ ಜಾಸ್ತಿ ನಮ್ಮದಾದ ಮಲ್ಪ ಎಲ್ಲ ಕಾಲೇಜ್ ಎಂಕ ವಿಗ್ರಹ ಆರಾಧನೆ ಅವು ಮಾತ ಆಪುಚ್ಚಿ ಮಲ್ಪರ. ಸೊ ಪ್ರಭುಪಾದಗ ಅಂಚನ ಒಂದಿತ್ತು, ಬಟ್ ರಾಧಾ ಕೃಷ್ಣ ಅರೆ ಅಟ್ಯಾಚ್ಡ್ ಆಗ್ತಿರ್.
ಸಾರ್ ಬಂದ್ರು ಏನಂದ್ ದಾಯಿಗ್ ಮುಲ್ಪ ಕಟ್ಟಿದ್ದಿತ್ತ ಹೆಂಗ್ ಪಿದೈದೆಪ್ಪು ಏನ್ ಆರಾಧನೆ ಮಲ್ಪು ಅಪಗಾರೆ ಗೊತ್ತಾಂಡು ಓ ಏನ್ ತಪ್ಪು ಮಲ್ತೆ ಎಸ್ ನೆಕ್ಸ್ಟ್ ನೀರ್ ನೆಕ್ಸ್ಟ್ ನನೊಂದು ಜಯಶ್ರೀ ಮಾತಾಜಿ ಎಲ್ಲ ಎಸ್ ಹರೇ ಕೃಷ್ಣ. ಜಯಶ್ರೀ ಮಾತಾಜಿ, ಲತಾ ಪೂಜಾರಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಎಸ್ ಲತಾ ಮಾತಾಜಿ ಹೋದ್ವಾರ. ಹಾ ಓದುವಂತಲೇ. ಭಾರತೀಯ ಸ್ವಾತಂತ್ರ್ಯ ಚಳವಳಿಯಲ್ಲಿ ಬೆಂಬಲಿಸುವಂತೆ ಸುಭಾಷ್ ಚಂದ್ರ ಬೋಸ್ ವಿದ್ಯಾರ್ಥಿಗಳನ್ನು ಒತ್ತಾಯಿಸಿದರು. ಅಭಯ ಆಲಿಸಿದರು. ಆಧ್ಯಾತ್ಮಿಕತೆಯಲ್ಲಿ ಬೋಸ್ ಅವರ ನಂಬಿಕೆ, ಅವರ ಉತ್ಸಾಹ ಮತ್ತು ನಿರ್ಣಯವನ್ನು ಅವರು ಇಷ್ಟಪಟ್ಟರು. ಅಭಯ ರಾಜಕೀಯ ಚಟುವಟಿಕೆಯಲ್ಲಿ ಆಸಕ್ತಿ ಹೊಂದಿರಲಿಲ್ಲ. ಆದರೆ ಸ್ವಾತಂತ್ರ್ಯ ಚಳವಳಿಯ ಅವರನ್ನು ಆಕರ್ಷಿಸಿದವು. ಅವರು ವಿಶೇಷವಾಗಿ ಗಾಂಧಿಯಲ್ಲಿ ಆಸಕ್ತಿ ಹೊಂದಿದರು. ಮುಲ್ಲಿಕರೊಂದಿಗೆ ಸಂಬಂಧ ಹೊಂದಿದ ಸವರ್ಣ ಮಾಣಿಕ್ಯ ಕುಟುಂಬದ ಮಗಳಾದ ರಾಧಾರಾಣಿ ಅವರನ್ನು ವಿವಾಹವಾದರು. ಜಗನ್ನಾಥಪುರಿಯಲ್ಲಿ ವಾಸಿಸುತ್ತಿದ್ದ ಪರಿಚರ್ಯರೊಬ್ಬರ ಅಭಯನಿಗೆ ಮಾಂಸವನ್ನು ಬಡಿಸಿದರು. ಅಭಯ ಅಲ್ಲಿ ಊಟ ಮಾಡಲಿಲ್ಲ. ಆ ನಂತರ ಅಭಯ ದೇವಸ್ಥಾನದಿಂದ ಜಗನ್ನಾಥ ಪ್ರಸಾದವನ್ನು ಮಾತ್ರ ಸೇವಿಸಿದರು. BA ಉತ್ತೀರ್ಣರಾದ ವಿದ್ಯಾರ್ಥಿಗಳ ಪೋಸ್ಟ್ ಮಾಡಿದ ಪಟ್ಟಿಯಲ್ಲಿ ಅಭಯ ಚರಣದೇ ಅವರ ಹೆಸರನ್ನು ಸೇರಿಸಲಾಗಿತ್ತು. ಪರೀಕ್ಷೆಗಳು ಆದರೆ ಅವರು ತಮ್ಮ ಡಿಪ್ಲೊಮಾವನ್ನು ತಿರಸ್ಕರಿಸಿದರು. ಈ ರೀತಿಯಾಗಿ ಅಭಯ ತಮ್ಮ ಪ್ರತಿಭಟನೆಯಾಗಿ ದಾಖಲಿಸಿದರು ಮತ್ತು ಗಾಂಧೀಜಿಯವರ ಕರೆಗೆ ತಮ್ಮ ಪ್ರತಿಕ್ರಿಯೆಯನ್ನು ಸೂಚಿಸಿದರು. ಗೌರವ್ ಮೋಹನ್ ಅವರು ಸ್ನೇಹಿತ ಕಾರ್ತಿಕ್ ಬೋರಿಸ್ ಅವರನ್ನು ಸಂಪರ್ಕಿಸಿ ಅಭಯ ಅವರನ್ನು ನೇಮಿಸಿಕೊಳ್ಳಲು ಹೇಳಿಕೊಂಡರು. ಇವರಿಗೆ ದಿಢೀರ್ ಇಲಾಖಾ ವ್ಯವಸ್ಥಾಪಕರ ಹುದ್ದೆ ನೀಡುವುದರಿಂದ ಹಲವಾರು ಕಾರ್ಮಿಕ ಆತ್ಯ ಪ್ರಸ್ತಾರ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಸೊ ಎಸ್ ಸ್ವಲ್ಪ ಭಾರತೀಯ ಚಳವಳಿ ಆ ಟೈಮ್ ಇಂಡಿಪೆಂಡೆನ್ಸ್ ಒಂದಿತ್ತು. ಆ ಟೈಮ್ ಆರ್ ಮಸ್ತ್ ಆಸಕ್ತಿ ಇತ್ತು ದೇಶಭಕ್ತಿ. ಬಟ್ ದೇಶಭಕ್ತಿ ಕೃಷ್ಣ ಭಕ್ತಿ ನನಗೆ ಆಲ್ರೆಡಿ ಗೊತ್ತಿತ್ತು. ಸೊ ಆರ್ ದುಂಬು ಕಾಲೇಜ್ ಡುಪ್ಪುನಾಗಲೆ ಆರ್ನ ಮದಿಮೆ ಆ ಟೈಮ್ ಬೇಗ ಮದಿಮೆ ಮಲ್ಪ ಒಂದಿತ್ತಾರ ರಾಧಾರಾಣಿ ದತ್ತ ಪಂಪಿನ ಪೊಣ್ಣುಗ ಆರ್ ಮದಿಮೆ ಮಲ್ಪ ಅದು ಕೊರಿಯರ್. ಬಟ್ ಅರೆಗ್ ಆಕ್ಚುಲಿ ಇಷ್ಟ ಇತ್ತಜಿ ಪಂಪೇರ್ ಒಂದು ಎಂಕ್ ಬುಡ್ಚಿ ಒಂದು ಪೊಣ್ಣು ಅಂತ ಲೈಕ್ ಗೌರ್ಮೋಹನ್ ಡೆ ಪಂಪೇರ್ ಎಡ್ಡೆ ನಿಕ್ ಇಷ್ಟ ಇಜ್ಜಿಂದ ಬಾರಿ ಎಡ್ಡೆ ಅವು ಪೊಣ್ಣು ನೈಗ್ ಇಷ್ಟ ಅಂಡ ಈ ಭೌತಿಕ ಜಗತ್ತಡ್ ಮೆಟೀರಿಯಲ್ ವರ್ಲ್ಡ್ ಇನ್ನ ಬೊಡದಿನೇ ತೂಂದಿಪ್ಪ ಇಡೀ ದಿನ ಇಷ್ಟ ಇಜ್ಜಿಂಡಲೇ ಎಡ್ಡೆ ಈ ಕೃಷ್ಣನ್ ತೂಪ ಅಂದ್ ಸೊ ಅಭಯಚರಣ್ ಮತ್ತಿಪ್ಪರ್ ಮದಿಮೆದ ನೆಕ್ಸ್ಟ್ ದಿನ ಎಂಕ್ ಬೊಡ್ಚಿ ಒಂದು ಪೊಣ್ಣು ಏನ್ ಪಂಪಿನ ಕೆನ್ಜಾಲ ಎಂಕ್ ಬೊಡ್ಚಿ ಅವು ಪೊಣ್ಣು ಎಂಕ್ ಬೇತೆ ನೆಕ್ಸ್ಟ್ ನನೊಂಜಿ ಮದಿಮೆ ಆವಡು. ಆ ಟೈಮ್ ಮಸ್ತ್ ಒಂಜಿ ಆಣಗ್ ಮಸ್ತ್ ಮದಿಮೆ ಮಲ್ಪೊಂದಿತ್ತೇರು. ಸೊ ಆರ್ನ ಪೊಪ್ಪ ಬರ್ಪೇರು ಪೊಪ್ಪ ಬಂತೇರು ನಿಕ್ ನನೊಂಜಿ ಮದಿಮೆ ಮಲ್ಪ್ ಕೊರ್ಪುಜಿ ಎಡ್ಡೆ ಅಂಡ್ ನಿಕ್ ರಾಧಾರಾಣಿ ಅವು ನಿನ್ನ ಬೊಡದಿ ಇಷ್ಟ ಇಜ್ಜಿ ಎಡ್ಡೆ ಅಂಡ್ ಬಿಕಾಸ್ ಎಡ್ಡೆ ಅಂಡ ಆನನೇ ಮೊನೆ ತೂವೊಂದಿಪ್ಪ ಇಡೀ ದಿನ ಎಡ್ಡೆ ಇಜ್ಜಿಂಡನೆ ಮಾತ್ರ ನಿಕ್ ಕೃಷ್ಣನ ಮೊನೆ ತೂವರ ಆಸೆ ಹಾಕೊಂಡು ಸೊ ಅಂಚ ಬಂತೇರ್. ಬೊಕ್ಕ ಒಂದು ಮಾತ ಬೇತೆ ಬೇತೆ ಪಾಸ್ಟ್ ಟೈಮ್ಸ್ ಆರ ಜಗನ್ನಾಥ್ ಪ್ರಸಾದನ್ ಸ್ವೀಕಾರ ಮಲ್ಪೇರು. ಬೊಕ್ಕ BA ಉತ್ತೀರ್ಣ ಟಾಪ್ ಮೋಸ್ಟ್ ಪ್ರಭುಪಾದ್ ಉಪ್ಪೇರ್. ಪ್ರಭುಪಾದ್ ಅಭಯ ಚರಣ್ ದೇ ಪಂಪಿನ ಒಂಜಿ ಸರ್ನೇಮ್ ಓಕೆ ಬೆಂಗಾಲ್ ಗೌರ್ ಮೋಹನ್ ದೇ ಅಭಯ ಚರಣ್ ದೇ ಸರ್ನೇಮ್ ಅಲ್ಪದ. ಸೊ ಈ ರೀತಿ ಅಭಯ ತನ್ನ ಪ್ರತಿಭಟನೆಯನ್ನು ದಾಖಲಿಸಿದರು. ಸೊ ಅರೆಗ್ B.Ed ಟಾಪ್ ಪಾಸ್ ಆತಿನಕ್ ಅರೆಗ್ ಒಂಜಿ
ಡಿಪ್ಲೊಮಾ ಕೋರ್ಸ್ ಆಫರ್ ಮಾಡ್ತಾರೆ, ಫ್ರೀ ಡಿಪ್ಲೊಮಾ ಕೋರ್ಸ್ ಸ್ವಲ್ಪ ಇದಾಯ್ ದೇಶಡ್ ಫ್ರೀ ಡಿಪ್ಲೊಮಾ ಕೋರ್ಸ್ ಬ್ರಿಟಿಷರ್ಸ್ ನಕಲ್ನಾಂಡ್ ಆ ಟೈಮ್ ಚಳುವಳಿ ಇತ್ತಂಡ್ ನೋ ಕೋಆಪರೇಷನ್ ಮೂವ್ಮೆಂಟ್ ಗಾಂಧೀಜಿ ನಮ್ಮ ಕೋಆಪರೇಟ್ ಮಲ್ಪುಜಾ ಪನ್ಪಿನ ಒಂಜಿ ಚಳುವಳಿ ಇತ್ತಂಡ್ ಅಪಗ ಅಭಯ್ ಚರಣ್ ಫ್ರೀ ಸ್ಕಾಲರ್ಶಿಪ್ ದ ಟಾಪ್ ಸ್ಕಾಲರ್ಶಿಪ್ ಪನ್ಪರೆ ಹಿಂಗ್ ಬುಡ್ಚಿ ಬಂದು ಬಿಡ್ತಾರೆ. ಸೊ ಗಾಂಧಿಗ ಆರ ಒಂದು ಕೊರಿಯರ್ ಗಾಂಧೀಜಿಗ್ಲ ಬಾರಿ ಖುಷಿ ಆಂಡ್ ನೆನ್ಕೆಂದ್ ಆ ಟೈಮ್ ಟಾಪ್ ಪರ್ಪುನ ಆತ್ ಈಸಿ ಅತ್ ಅವಳ ಬ್ರಿಟಿಷ್ ಟೈಮ್ ಅಂಡ ಅದಾದ ಮಾಡ್ತಾರೆ ಅವನ್ ತಿರಸ್ಕಾರ ಮಲ್ತು ಬಿಡ್ತಾರೆ, ನಾವು ಡಿಗ್ರಿನೇ ತಿರಸ್ಕಾರ ಮಲ್ತು ಬಿಡ್ತಾರೆ. ಆಯ್ತಾ ಬೊಕ್ಕ ಗೌರ್ ಮೋಹನ್ ಬೊಕ್ಕ ಆರ್ನ ಒಂಜಿ ಸ್ನೇಹಿತ ಉಪ್ಪೇರ್ ಕಾರ್ತಿಕ್ ಬೋಸ್ ಪನ್ಪಿನ ಆನ ಸಂಪರ್ಕಡ್ ಅವನ ನೇಮಿಸಿಕೊಳ್ಳಲು ಕೇಳಿಕೊಂಡರು. ಇವರಿಗೆ ದಿಢೀರ್ ಇಲಾಖೆ ವ್ಯವಸ್ಥಾಪಕರೇ ಹುದ್ದೆ ನೀಡಿದ್ದರು. ಸೊ ಇಮಿಡಿಯೇಟ್ಲಿ ಯಾರಿಗ ಎಂಪ್ಲಾಯ್ಮೆಂಟ್ ಸಿಕ್ಕಂಡ್. ಓಕೆ, ಸೊ ಒಂದೇನ್ ತೂದ್ ಬೇತೆಕ್ಲೆಗ್ ಒಂದಂಟ್ ಓ ಒಂದ್ ಇಂಚ ಅರೆಗ್ ಅಂಚಿನ ಬೇಗ ಸಿಕ್ಕಂಡ್. ಸೊ ಎನ್ವಿಯಸ್ನೆಸ್ ಆಲ್ರೆಡಿ ಉಪ್ಪುಂಡು ಬೇತೆಕ್ಲೆಗ್, ಬಟ್ ನವತ್ತು ಒಲಿ ಪ್ರಭುಪಾದ್ನ ಒಂಜಿ ದ ಬೆಸ್ಟ್ ಕ್ವಾಲಿಟೀಸ್. ಸೊ ನಮೈನಿ ಪ್ರಭುಪಾದ್ನ ಬಾಲ್ಯ ಬೊಕ್ಕ ಒಂಜಿ ಶಿಕ್ಷಣದ ಬಗ್ಗೆ ಸೊ ಕೋಡೆ ಜಸ್ಟ್ ಎಲ್ಲೆ ಮಲ್ತು ಬಂದಿತ್ತ ಏನಿ ಅನ್ ಡೀಟೇಲ್ ಆದ್ ಪಂದೆ ನಿಕ್ಲೆಗ್ ಸೊ ದಟ್ ನಿಕ್ಲೆಗ್ ಪ್ರತಿ ಒಂಜಿ ಅರ್ಥ ಆವಡ್ ಎಲ್ಲೆ ನಮ್ಮ ಆರ್ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ನಲ್ಪ ಟಿಕ್ಕೇರ್ ಐತ ಬೊಕ್ಕ ಕೆಲವು ಮಾತ ಸಂಭಾಷಣೆ ಇತ್ತಂಡು ಭಕ್ತಿ ಸಿದ್ಧಾಂತ ಸರಸ್ವತಿನೊಟ್ಟಿಗೆ ಕೆಲವು ಮಾತ ಲೆಟರ್ಸ್ ಪ್ರಭುಪಾದಗ್ ಬರೆದಿತ್ತಾರೆ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಬೊಕ್ಕ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ವ್ಯಾಸ ಪೂಜೆ ಒಂಜಿ ಗುರುನ ವ್ಯಾಸ ಪೂಜೆ ಪುನಾಗ ಪ್ರಭುಪಾದ್ ಎಂಚಿನ ಒಂಜಿ ಪತ್ರನ ಬರೆದಿತ್ತಾರೆ. ನಮಕ್ ಗೊತ್ತಾವಡು ನಮ್ಮ ಆಚಾರ್ಯ ನಕ್ಲೆಗೆ ನಮ್ಮ ಎಂಚ ಥ್ಯಾಂಕ್ಸ್ ಕೊರೋಡು ಅನ್ಪುಣ ಪ್ರಭುಪಾದ್ ನಮಕ್ ಆ ಟೈಮ್ ಕಲ್ಪದ್ ಕೊರ್ಪೇರ್. ಸೊ ಎಲ್ಲ ನಮ್ಮ ಆಯ್ತ ಬಗ್ಗೆ ತುಕ ಐಟ್ ಮಸ್ತ್ ಸ್ಲೈಡ್ಸ್ ಉಂಡು, ಮಸ್ತ್ ಡೀಟೇಲ್ ಆದ್ ನಮ್ಮ ತುಕ ಅವೆನ್ ಸೊ ದಟ್ ವಿ ಲರ್ನ್ ಸಮಥಿಂಗ್ ಫ್ರಮ್ ಪ್ರಭುಪಾದ್, ರೈಟ್? ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ.